ನಮ್ಮ ಒವೇ ಒಂಜಿ ಎಡ್ಡೆ ಕಜ್ಜ ಮಲ್ಪಡೊಂದಾಂಡಲ ಸುರೂಕಾದು ಗಣಪತಿನು ಪ್ರಾರ್ಥನೆ ಮಲ್ಪುವ ದಾಯ್ ಪಂಡ ಒವೇ ನಮ್ಮ ಮಲ್ಪುನ ಚಿತ್ನ ಕಜ್ಜಡು ವಿಘ್ನ ಬರ್ರೆ ಬಲ್ಲಿ ಪನ್ಪಿನ ಚಿತ್ನ ಉದ್ದೇಶ ಆದಿಪ್ಪುಂಡು ಅಂಚನೆ ನಮ್ಮ ಊರಿಡಿ ಬತ್ತಿನ ಚಿತ್ರ ಒಂಜಿ ಮಾಮಲ್ಲ ವಿಘ್ನುನ್ಲ ಆ ವಿಘ್ನ ವಿನಾಯಕೆ ವಿನಾಶ ಮಲ್ಪಡು ಪಂದು ಪನೊಂದು ವೀಕ್ಷಕರೇ ನಮ್ಮ ಮಸ್ತ್ ಒಂಜಿ ಸಾಹಿತ್ಯలను ಓದುದ ಆ ಸಾಹಿತ್ಯಡು ಬರ್ಪುನಂಚಿತ ಅಂಶಗಳನ್ನು ನಮ್ಮ ಜೀವನೊಡ್ಲ ಅಳವಡಿಕೆ ಮಲ್ಪುವ ಅಂಚನೆ ಅಪಗಪಗ ನಡಪುನಂಚಿತ ಒಂಜಿ ಗೀತ ಸಾಹಿತ್ಯದ ಮುಖಾಂತರ ಸಾಹಿತ್ಯ ಎತ್ತಿನ ಎಂಚೌಪು ಖಂಡಿತವಾದ್ಲ ಅಪಗಪಗ ನಡಪುನಂಚಿತ ನಮ್ಮ ಓಲು ತಪ್ಪುವ ಓಲು ತತ್ತೊಂದುಲ್ಲ ಪನ್ಪುನೇನು ಗೀತ ಸಾಹಿತ್ಯದ ಮುಖಾಂತರ ಊರಿಡಿ ಪಸರೊಂದುಲೇರು ಶಿಕ್ಷಕೆ ಗೀತ ಸಾಹಿತ್ಯಕಾರರಾಯಿನ ಚಿತ್ತನ ವಿಠಲ್ ನಾಯ್ಕರು ಮೇರು ವೃತ್ತಿಡು ಶಿಕ್ಷಕೆ ಜೊತೆಟ್ ಬಾರಿಮಲ್ಲ ವಾಗ್ಮಿಲ ಅಂದು ಇನ್ನಿತ ನಮ್ಮ ಸಾಹಿತ್ಯ ಚೌತಿ ವಿಶೇಷ ಲೇಸಿಡಾರುಲೇರು ಆ ಒಂಜಿ ಜ್ಞಾನ ಭಂಡಾರದ ಪುದಿಕೆನು ನಮ್ಮ ಈ ವಿಶೇಷ ಲೇಸಿಗೆ ಅರೇನು ಎತ್ಕೊನ್ಗ ಸರ್ ಕಾರ್ಯಕ್ರಮಕ್ಕೂ ಸ್ವಾಗತ. ನಮಸ್ಕಾರ ಸರ್ ಈಡ ಮಸ್ತ್ ವಿಚಾರ ವಿನಿಮಯ ಮಲ್ಪೆರಂಡು ಪಾತೆರಲ್ಲುಂಡು ವೀಕ್ಷಕರಾಗದು ಇರೊಂಜಿ ಪಾತೆರ ಕೇಂದ್ರ ಎಂದು ಕೆಬಿಕೊರೊಂದುಲ್ಲೇರು ಆಂಡ ಐಡು ದುಂಬು ಈರು ಏಪಲ ಈ ಒಂಜಿ ಟೈಮ್ ಬಿಡು ಮಸ್ತ್ ಬಿಸಿ ಉಪ್ಪರು ಆಂಡ ಈರಿನ ಮೂಲೆ ಉಲ್ಲರು ಇಲ್ಲಲೇ ಒಂಜಿ ಚೌತಿನ ಆಚರಣೆ ಮಲ್ತೊಂದುಲ್ಲರು ಈ ವರ್ಷದೊಂದು ಚೌತಿದ ಬಗ್ಗೆ ಇರು ದಾದ ಪನ್ಪರ್ ಪರ್ಬ ಆಯ್ನಾತ ಇಲ್ಲಾಲ ಮಲ್ಪುಳೆ ಪಂಡದು ಈ ಸರ್ತಿ ಒಂಜಿ ಪ್ರಕೃತಿ ಅವಕಾಶ ಕೊರ್ತುಂಡು ನಂಗೆ ಪಂಡ ಮುರಾನ್ ಹಿಡಿದು ಬಕ್ಕ ನಮ್ಮ ಈ ಕೊರೋನಾ ಬತ್ತ ನಡೆದ ಕಾರಣ ನಡೆದವರ ನಮ್ಮ ಪಿದಾಯಿ ಪೋಯರ ಬಲ್ಲಿ ಫೋನ್ ಇಡ್ಲವ್ವೆ ಟಿ ವಿ ಇಡ್ಲವ್ವೆ ಪಿದಾಯಿ ಪೋಡ್ಚಿ ಪಂಡ್ಪುಣೆತ್ತ ಅರ್ಥದಾದ ಪಂಡ ಉಳಾಯಿ ಪೋಲೆ ಎಂದು ಪಂಡ ಇಲ್ಲಲ್ದ ಉಳಾಯಿ ಪೋಲೆ ಇಲ್ಲಲ್ಲ ಒಂಜಿ ದೇವರೇ ಕೋಣೆ ಎಂದಿಪ್ಪುಂಡು ನಮಕ್ಕೆ ಅತ್ತನ ಒಂಜಿ ಪ್ರಾರ್ಥನೆ ಮಲ್ಪುನ ಜಾಗೆ ಎಂದಿಪ್ಪುಂಡು ಐಟ್ಟು ಪೋದು ನಿಕ್ಲು ಪ್ರಾರ್ಥನೆ ಮಲ್ಪುಲೆ ಪಂಡ ತಂತ್ರಜ್ಞಾನ ಇನಿ ನಮ್ಮ ಮಂಗಳಗೆ ಪೋತ ತಂತ್ರಜ್ಞಾನಡು ಆ ಲೆವೆಲ್ಗೆ ಪೋತ ಆಂಡ ಪ್ರಕೃತಿ ಒಂಜಿ ವೇಳೆ ನಮ್ಮ ಮಿತ್ತು ಕೋಪ ಮಲ್ತುನದಾಂಡ ಮಂಗಳಗೆ ಬಿಡ್ದು ಇಲ್ಲಲ್ದ ಅಂಗಳಗೆ ಬರಂದನಂಚಿನ ಒಂಜಿ ಪರಿಸ್ಥಿತಿ ಬರ್ಪುಂಡು ಐಕೋಸ್ಕರ ಪಿದಾಯಿ ಬರೋಡ್ಚಿಂದ ಪಂಡ ಉದ್ದೇಶ ಸತ್ಯ ಸೂಚ್ಯ ಅರ್ಥ ಎಂಚಿನ ಅಂದ ಪಂಡ ನಮ್ಮ ಆಯ್ನಾತ್ ಅಂತರಂಗಗೆ ಪೋಡು ಆತ್ಮಸಾಕ್ಷಿ ದಂಚಿ ಪೋಡು ಐಕ್ ಪರ್ಬ ಇಜ್ಜಿಂದ ನಮ್ಮ ಏರ್ಲ ಗ್ರಹಿಕೆ ಮಲ್ತೋನ್ಯರ ಬಲ್ಲಿ ಆ ಪರ್ಬನು ಇಲ್ಲಲ್ದಕ್ಕಲು ನಾವು ಒಟ್ಟಿಗೆ ಇತ್ತದು ನಮ್ಮ ಮಾತೆರ್ಲ ಸೇರಿದ ಆಚರಣೆ ಮಲ್ಪುಗ ಒಂದು ಬಹುಶಃ ಪ್ರಕೃತಿಯ ಒಂಜಿ ವ್ಯವಸ್ಥೆ ಕೊರ್ತುಂಡು ಐಕೋಸ್ಕರ ಪರ್ಬ ಇಜ್ಜಿಂದ ನಮ್ಮ ಗೆರೆಪುಣೆ ಬುಡ್ಚಿ ಪರ್ಬ ಉಂಡು ಆಯ್ನಾತ ನಮ್ಮ ಇಲ್ಲಲು ಒಟ್ಟಿಗೆ ಸೇರೊಂದು ಮಲ್ತನದಾಂಡ ಅವು ದೇವರಿಗೆ ನೆಡ್ದು ಜಾಸ್ತಿ ಗೌಜಿ ಗದ್ದಲಡ್ದು ಜಾಸ್ತಿ ಅರ್ಪಿತ ಆಪುಣು ಪಣ್ಪುಣ ಎನ್ನೊಂಜಿ ಅಭಿಪ್ರಾಯ. ಖಂಡಿತ ಕರಿನ ವರ್ಷದಾದ ಪನ್ನಗ ಇಡೀ ಊರುಡೆ ಗೌಜಿ ಪ್ರಾವಂದಿತ್ತಂಡು ಇಲ್ಲಲ್ಲಿ ಏರ್ಲ ಒಂಜಿ ನಮಕ್ ಒಂಜಿ ದಾಲ ಎಡ್ಡೆ ಕಾರ್ಯ ಆಂಡಲ ಅವೇಕ ಪಾಲ್ಪಡೆಪುನಂಚಿನ ಒಂಜಿ ಸಮಯ ಲೆಜ್ಜಂಡೆ ಈರೆಗ್ಲಂಚನೆ ಈರ್ಲ ಒಂಜಿ ಪಿದೈ ಪೋದುಪ್ಪುನರು ದಯ ಪನ್ನಗ ಪಿದೈ ಕಾರ್ಯಕ್ರಮ ಕೊರೊಂದುಪ್ಪುನರು ಈ ವರ್ಷ ಈರ್ ಮುಲ್ಪನೆ ಉಲ್ಲರು ಈ ವರ್ಷದ ಇರೆಗೆ ಎಂಚ ಒಂದು ಈ ಪರ್ಬ ಬಂದು ಯಾನು ನಿಜವಾದ ಒಂಜಿ 7 ವರ್ಷ ಅಂಡು ಊರದಕ್ಲೆಗೆ ಪೂರ ಚೌತಿ ಅಷ್ಟಮಿ ಪೂರ ಪರ್ಬೋಲಿತ್ತುಂಡು ಎಂಕ್ ದೇವರದ ಇಟ್ಟು ಆ ಒಂಜಿ 4-5 ದಿನ ಬೇತೆ ಕಾರ್ಯಕ್ರಮ ಇತ್ತುಂಡು ಎನ್ನ ಇಲ್ಲಲ್ದಾಗ್ಲಿ ಕೇಳೊಂದಿತ್ತೇರು ಈರೆಗೆ ಚೌತಿಗೆ ಎಂಕ್ಲೇನು ಲೆತ್ತೊಂದು ಪೋಯಾರ ಆ ಪೂಜಿ ಅವಾಗ ಏನು ಪಂಡೆ ಪ್ರಾರ್ಥನೆ ಮಲ್ತೊಂತ ಒಂಜಿ ದಿನ ಬರು ನಮ್ಮಲ್ಲ ಇಲ್ಲಲು ಚೌತಿ ಮಲ್ಪುಣಂಚಿನ ಭಾಗ್ಯ ಅಂಚಾದ ಈ ಸರ್ತಿ ಚೌತಿ ಅಷ್ಟಮಿ ಪೂರ ಪರ್ಬೋಲ್ನೆಲ್ಲ ಏನೊಂಜಿ ಇಲ್ಲಳೆ ಎಲ್ಲ ಕುಟುಂಬದೊಟ್ಟಿಗೆ ಆಚರಣೆ ಮಲ್ಪುಣ ಒಂಜಿ ಅವಕಾಶ ತಿಕ್ಕದುಂಡು ಆ ಅವಕಾಶ ನಾನು ಪೊರ್ಲುಡೆ ಸದ್ವಿನಿಯೋಗ ಮಲ್ಪೊಡೊಂದುಲ್ಲೆ ಅಂಡ್ ನನಂಚು ಗಡ್ಡೆದಾದ ಪಂಡ ಈ ಬೋಡಾಲೆಕ್ಕ ಖರ್ಚು ಮನ್ಪುಯರು ಬೊಡ್ಚಾನ ಪೂರ ಖರ್ಚು ಮನ್ಪುಯರು ಅಂಡ್ ಅವೇನು ವರಿಪಾದಿ ಎರೆಗಾಂಡಲ ಒಂಜಿ ಐಟ್ ಪಾಪದ ಕುಲು ಏತೋ ಉಪ್ಪೇರು ಇತ್ತ ವನಸ ಪರ್ಬದನಿ ವನಸ ಮಲ್ಪಂದೆಲ್ಲ ಕುಲ್ಲು ನಕುಲು ಏತೋ ಜನ ಉಪ್ಪೇರು ಅಕ್ಲೆಗಾಂಡಲ ಕೊರಂಡ ಐಟ್ ಒಂಜಿ ದಾದಂಡಲ ಒಂಜಿ ಎಡ್ಡ ದೇವರೆಗ್ಲ ಒಂಜಿ ಅವು ಮೆಚ್ಚುವೇರು ಪನ್ಪಿನಂಜಿ ಅವು ಎಂಕ್ಲು ಪಂಡಣದಾಂಡ ಬಹುಶಃ ಅವು ಎಂಕ್ಲು ಖರ್ಚು ಮಲ್ಪುವ ಎಂಕ್ಲನ 25ನೇ ವರ್ಷ ಎಂಕ್ಲನ 10ನೇ ವರ್ಷ ಅಂದು ಆಯಾಯ ಸಂಘಟಕರಿಗೆ ಬೇಜಾರಾಪುಂಡು ಅಂಡ ಈ ವರ್ಷ ನಂಗೆ ಗೊತ್ತಾತುಂಡು ಎಂಚ ಚೌತಿ ಮಲ್ಪೊಲಿ 5 ಜನಟ್ಲ ಮದ್ಮೆ ಆಪುಂಡು ನಂಗೆ ಗೊತ್ತಾತುಂಡು ಖಾಲಿ ಒಂಜಿ ಮದುರೆಂಗಿದ ಖರ್ಚಿಡು ಒಂಜಿ ಮದ್ಮೆ ಆತುಂಡು ಆ ಒರಿನಂಚಿನ ದುಡ್ಡು 4-5 ವರ್ಷ ಜೀವನದ ಎಪ್ಪೊಲಿ ಬೊಕ್ಕ ಏತು ಪೊರ್ಲುಡೆ ನಮ್ಮ ಪಣೊಂದಿತ್ತ ಇಲ್ಲಲ್ದ ಆಹಾರಡು ಎಂಚ ಅಂದು ಪೂರ ಮಲ್ಪೊಲಿ ಇತ್ತೆ ಕಡೇಕ್ ನಮ್ಮ ಬತ್ತನೆ ಓಡೆಗಿಂದ ಪಂಡ ಪ್ರಕೃತಿಗೆ ಕಡೇಕ್ ನಮ್ಮ ಬತ್ತನೆ ಓಡೆಗಿಂದ ಪಂಡ ರೋಗ ನಿರೋಧಕ ಶಕ್ತಿಗೆ ಈತನೆಟ ಪೂರ ಇತ್ತು ನಮ್ಮ ತೂಯ ವಿಡಿಯೋಡು ಅಮೆರಿಕಾಡು ಅಂಚಾಂಡು ಬ್ರಿಟನ್ಡು ಇಂಚಾಂಡು ಕಾರಣದಾನೆ ಅಂಟು ಪಂಡ ಅಕ್ಕಲ್ನ ಆಹಾರ ಪದ್ಧತಿಡು ರೋಗ ನಿರೋಧಕ ಶಕ್ತಿದ ಅಂಶ ಕಮ್ಮಿ ಇತ್ತು ನಮ್ಮವಳ ತುಳುನಾಡು
ಒಂಜಿ ಇಲ್ಲ ಒಂಜಿ ಅಜ್ಜಿ ಇತ್ತೇರಂಡ ಒಂಜಿ ಡಾಕ್ಟರ್ ಇತ್ತನಂಚಿನ ಫಲ ಇತ್ತುಂಡು ಅಜ್ಜಿ ಮರ್ದು ಇತ್ತುಂಡು ಅಜ್ಜಿ ಮರ್ದು ರೋಗ ನಿರೋಧಕ ಶಕ್ತಿದಂದು ಇತ್ತುಂಡು ಅಂಡಂದು ದೂರ ಮಲ್ತಾನಮ್ಮ ಪಿಜ್ಜಾ ಬರ್ಗರ್ ಪಾನಿಪುರಿ ಬೇಲ್ಪುರಿ ಸೇವ್ ಪೂರಿ ಇಂಚ ಪೂರಿ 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 ಪೂರ ಹೋದು ಕಡೇಕ್ ನಮಕ್ ಮೂಲ ಓಬೋಡಾಯನೆ ಪಂಡ ಮುರಾಣಿದ ಸಂದರ್ಭಡು ಜೀನ್ಸ್ ಅಂಗಡಿಗೆ ಮಾತ್ರ ಬೇರೆ ಆಯ್ನೆ ಬೇತೆರೆಗ್ಲ ಬೇರೆ ಆತಿಜಿ ಅದಕ್ಕೋಸ್ಕರ ಇತ್ತೆ ಆ ಕೊರೋನಾದ ಭಯ ಇತ್ತೆ ಇಜ್ಜಿ ಇತ್ತೆ ಒರಿದಿನ ರಡ್ಡೆ ಒಂಜಿ ಮೋನೆಡು ಮಾಸ್ಕ್ ಒಂಜಿ ಶಾಲೆಡು ಪಾರಿವಾಳ ರಡ್ಡು ಮಾತ್ರ ಒರಿದಿನಿ ಬೊಕದಾಲ ಅಜ್ಜಿ ಇತ್ತೆ ಕೊರೋನಾ ಸಹಜ ಸ್ಥಿತಿಗೆ ಬೈದಿಂಡು ಐಕೆ ಕಷಾಯ ಮರ್ದಂದು ಗೊತ್ತಾದಂಡು ಅದಕ್ಕೋಸ್ಕರ ಆ ಆಚರಣೆದ ವಿಷಯೋಡು ಭಕ್ತಿ ಪ್ರಧಾನವಾದ ನಮ್ಮ ಏತಲ ಮಲ್ಪೊಲಿ ದಯಪಂಡ ಮಸ್ತ್ ಜನತ ಜೀವನ ಪೋಪುಂಡ ಇಡ್ತವಾರ ಐಕೆ ಪೂರ್ತಿ ಬುಡೋಡುಂದತ್ತು ಆಂಡ ನಮ್ಮ ಭಕ್ತಿಡು ಆ ದೇವರಿಗೆ ಸಮರ್ಪಣೆ ಭಕ್ತಿ ಭಾವ ಸಮರ್ಪಣೆ ಪಂಪುಣಂಚಿನ ಮುಖ್ಯ ನನಂಚು ಕಡೆ ದಾದ ಪನ್ನಗ ಈರ್ ಭಕ್ತಿಯಿಂದ ಪಂಡರ್ ಭಕ್ತಿ ಎಂಚೋ ಪೋಡು ದಾದ ಪಂಡದೆ ಈ ಭಕ್ತಿ ಪನ್ನಗ ಈ ಗಣಪತಿನ ವಿಗ್ರಹ ದಾದ ಪುಂಡಲೆ ಒಂಜಿ ಎಡ್ಡೆ ಆಕಾರ ಒಪ್ಪುಂಡು ಆ ಆಕಾರನು ವಿಕಾರ ಮಲ್ತೊಂದು ಪೋಂದುಲ್ಲೇರು ಎಂಚ ಪಂಡಗ ಆ ಗಣಪತಿ ಪಬ್ಜಿ ಗಣಪತಿ ಅದಿಪ್ಪಡು ಬಾಡಿ ಬಿಲ್ಡರ್ ಗಣಪತಿ ಅದಿಪ್ಪಡು ಸ್ಪೈಡರ್ ಮ್ಯಾನ್ ಗಣಪತಿ ಇಂಚ ಮಾತ್ರ ವಿಕಾರ ಮಲ್ತೊಂದುಲ್ಲೇರು ಇತ್ತೆ ಅವು ಭಕ್ತಿ ಇತ್ತಿನಕ್ಲು ಇಂಚ ಪರ ಮನ್ಪುರ ಎಂಚ ದಾಯಿಗೆ ಮನ್ಪುರ ಇಂಚಿತ ನಂಜಿ ಪರಿಸ್ಥಿತಿ ವಿಚಾರ ಪಂಡ ಇತ್ತೆ ಇಂಚಿನ ಒಂದು ಪಂಡ ಇತ್ತೆ ಆಧುನಿಕತೆ ಜಾಸ್ತಿ ಆತಂಡು ಆಧುನಿಕತೆ ಜಾಸ್ತಿ ನಡೆದವರ ನಮ್ಮ ಬೊಕ್ಕ ಒಂಜಿ ವಿಷಯ ಎಂಚಿನ ಗೊತ್ತುಂಡ ಇವ್ರು ಇಲ್ಲಲ್ಲ ಕರೆಂಟ್ ಬಿಲ್ ಕಟ್ಟು ಜರಂದಂಡ ಇರ್ನೆಲ್ಲ ಫ್ಯೂಸ್ ತೆಪ್ಪರ ಬರ್ಪೇರು ಇವ್ರು ಜಾಗದ ಒಂಜಿ ಮನೆ ತೆರಿಗೆ ಕಟ್ಟಿಜಿಂದಂಡ ಮನೆ ತೆರಿಗೆ ಕೇಣಿಯರ ಬರ್ಪೇರು ಅಂಡ ಈತ ನೆಟ್ಟ ದೇವೇರನ ಎಂಚ ಮಲ್ತನ್ಲ ದೇವರಿಗೆ ಕೇಣಿಯರ ಬತ್ತೀಜೀರು ಪ್ರಕೃತಿನ ಎಂಚ ನಮ್ಮ ಉಪಯೋಗ ಮಲ್ತನ್ಲ ಪ್ರಕೃತಿ ಕೇಣಿಯರ ಬತ್ತೀಜಿ ಈ ಸರ್ತಿ ಪ್ರಾರಂಭ ಆತನು ನಿಕ್ಲಿ ಇಂಚ ಪೂರ ಮಲ್ಪುಂಡ ಗಣಪತಿ ದೀಪುಣನೆ ಉಡ್ಚಿ ಅರ್ಥ ಅಂಡತ್ತ ಅದಕ್ಕೋಸ್ಕರ ಇಂಚ ಪೂರ ಮಲ್ಪುಂಡ ಗಣಪತಿನ ದೀಪುಣನೆ ಬಿಡ್ಚಿ ನಿಕ್ಲು ಇಲ್ಲಿಲ್ಲೇ ಧ್ಯಾನ ಮಲ್ಪುಲೆ ಜಾತ್ರೆಲ ಅಗತ್ಯ ಇಜ್ಜಿ ಓಲ ಅಗತ್ಯ ಇಜ್ಜಿ ಪಂಡ ಒಂಜಿ ಪದ್ಯೋಡು ಪಂಪೇರು ದೇವರ ಮನೆ ಇದು ಈ ಜಗವೆಲ್ಲ ಬಾಡಿಗೆದಾರರು ನಾವುಗಳೆಲ್ಲ ಅದಕ್ಕೋಸ್ಕರ ಅಂದು ದೇವರನ್ನ ಇಲ್ಲಿ ಈ ಪ್ರಕೃತಿ ಪಂಪುಣ ಪುರಾಣಿ ಕೊರೋನಾ ಪಂಪುಣಂಚಿನ ಒಂಜಿ ವಿಷಯ ತೆರಿಪಾದು ಕೊಂಡು ದಾದ ಪಂಡ ಪ್ರಕೃತಿಗೆ ನರಮಾಣಿ ಪಂಪುಣ ಅನಿವಾರ್ಯನೇ ಅತ್ತು ದಯಪಂಡ ಈ ಪ್ರಕೃತಿನ ಹಾಳು ಮಲ್ಪುಣನೆ ಅತ್ತ ಅಂದೆ ಮುರಾಣಿ ಎಂಚ ನವಿಲುಲು ಪೂರ ಬ್ಯಾಂಗ್ಳೂರದ ಸಿಟಿಗೆ ಬತ್ತ ಎಂಚ ಪ್ರಾಣಿಲು ಪೂರ ತಿರ್ತು ಬತ್ತ ಎಂಚ ವಾಯು ಮಾಲಿನ್ಯ ಕಮ್ಮಿ ಆಂಡು ಪಂಡ ಪ್ರಕೃತಿ ತೋಜ್ಪಾದು ಕೊರುಂಡು ಈ ಒಂಜಿ ಎಂಕ ಅಗತ್ಯವಾಯಿನ ವಸ್ತು ಅತ್ತು ಅನಿವಾರ್ಯ ಅತ್ತು ಈ ಬಿನಿ ಇಜ್ಜಿಂದಾಂಡ ಪ್ರಕೃತಿ ಭಾರೀ ಶೋಕು ಆವು ಅದಕ್ಕೋಸ್ಕರ ಐಕ್ಯ ಮರ್ಯಾದೆ ಕೊರ್ದು ನಡಪುಲ ಆ ಪ್ರಕೃತಿಗೆ ಗೌರವ ಕೊರ್ದು ನಡಪುಲ ಐಟ್ ದೇವರೇನು ತೂಲ ಅಂಡ ನಮೈನಿದಾನೆ ಮಲ್ತೊಂದುಲ್ಲ ಪಂಡ ದೇವರನ ವಿಷಯ ಲಡಾಯಿ ಮಲ್ತೊಂದುಲ್ಲ ಧರ್ಮ ಬೇತೆ ಬೇತೆ ಧರ್ಮ ಐತ ಪಿರ ಕಲರ್ ಬೇತೆ ಎಂಜಿನ ಬಣ್ಣಲು ಆ ಧರ್ಮದಕ್ಲೆಗೆ ಈ ಬಣ್ಣ ಈ ಧರ್ಮದಕ್ಲೆಗೆ ಈ ಬಣ್ಣ ಈ ಬೊಕೊಂಜಿ ಧರ್ಮದಕ್ಲೆಗೆ ಬೊಕ್ಕೊಂಜಿ ಬಣ್ಣ ಅಂಡ ನೆತ್ತೇರು ಮಾತ ಒಂಜಿ ಬಣ್ಣತಿ ಅದಕ್ಕೋಸ್ಕರ ಪ್ರಕೃತಿ ದೇವರನ್ನ ನಾಡು ನಂಚಿನ ಒಂಜಿ ಬೇಳೆ ನಮ್ಮ ಮಲ್ಪೋಡು ಸರ್ ಇರು ಎಪ್ಪಲ ಈ ಒಂಜಿ ಪೊರ್ತರು ಬಿಸಿ ಬಿಸಿ ಉಪ್ಪಾರು ಆಂಡ ಇತ್ತೆ ಕೊರೋನಾದ ದಾತ್ರ ಇರುವಂಥ ಕಾರ್ಯಕ್ರಮ ಪಂಡ ಸಾರ್ವಜನಿಕ ಕಾರ್ಯಕ್ರಮ ಕಮ್ಮಿ ಆದಿಪ್ಪುಡು ಇರು ಇಲ್ಲದ ಕುಲೊಂದು ಓವಾಂಡಲ ಒಂಜಿ ಬಗೆಟ್ದಲ್ಲ ಬರೀತಾರೆ ಸಾಹಿತ್ಯದಲ್ಲ ಬರೀತಾರೆ ಯಾನು ಬರೆತ್ತಿಜಿ ಯಾನು ಬರೆಪ್ಪುಣ್ಲ ಇಜ್ಜಿ ಯಾನ ಕಾರ್ಯಕ್ರಮಕ್ಕೆ ತಯಾರಾದ ಹೂಪುಣ್ಲ ಇಜ್ಜಿ ಕಾರಣದ ಎಂದು ಪಂಡ ಹೆಂಗೊಂಜಿ ಒಬ್ಸರ್ವೇಷನ್ ಒಂದೊಂಜಿ ದಾನ್ನ ಎನ್ನ ಮಂಡೆಡು ಒರಿಪುಂಡು ಇತ್ತೆ ಇಡೇ ಇನಿ ಬರಿಯಾರಲ್ಲ ಯಾನ್ ದಾಲ ತಯಾರಾದ ಬತ್ತೀಜಿ ಈರು ಪ್ರಶ್ನೆ ಎಲ್ಲ ಹೆಂಗೆ ಕಡಪುಡ್ದಿಜಾರು ಯಾನು ಬತ್ತು ಕುಲ್ಲು ಒಂದೇ ಸಾಮಾನ್ಯ ಇನ್ನು ಎಂಚಿನ ಉತ್ತರ ಕೊರಡು ಒಂದು ಯಾನು ಅಪಗಪಗ ಆಲೋಚನೆ ಮಲ್ಪೆ ಬೊಕ್ಕ ಯಾನು ಬರೆದ್ದೀಪುಣ ಭಾರಿ ಕಮ್ಮಿ ಪದ್ಯಲಿನ ಮಾತ್ರ ಬರೆದ್ದೀಪುಣಿ ಬೊಕ್ಕ ಸಂದರ್ಭ ಸಹಿತವಾದ ನಮ್ಮ ಇಪ್ಪೋಡಿಗೆ ಎಂಚ ಸಂದರ್ಭ ಸಹಿತವಾದ ಇತ್ತದ ಕಾಲೋಡಂಚನೆ ಇಂಟರ್ವ್ಯೂಗೆ ಪೋನಾಗ ಅಕ್ಲನಕ್ಲ ವೃತ್ತಿ ಧರ್ಮ ಅಂದೊಂಜುಂಡು ಯಾನು ಮಾಸ್ಟ್ರಾಯ ನಡೆದವರ ಯಾನು ಜೋಕ್ಲಿಗೆ ಪಾತ್ರನಾಗ ಯಾನು ಬೋಡಾಪಿ ಲೆಕ್ಕ ಹೆಚ್ಚ ರೆಡಿ ಮಲ್ತೊಂದು ಪೋಡುಂದು ಇಜ್ಜಿ ದಯಪಣ್ಣದಂಡ ಯಾನು ರೆಡಿ ಮಲ್ತೊಂದು ಪೋಯಿನ ಕೆಲವು ಸರ್ತಿ ಆಪುಚ್ಚಿ ಐಕೆ ನಮ್ಮ ಸಂದರ್ಭಗೂ ಸರಿಯಾದ ಇಪ್ಪೋಡು ಅವು ವೃತ್ತಿ ಧರ್ಮ ಎಂಕ್ಲು ಮಾಸ್ಟರ್ನಕ್ಲೆಗೆ ಎಂಚ ಅಂದು ಬಂಡ ಆನಿದ ಕ್ಲಾಸ್ ಎಂಚ ಅಂದು ಗೊತ್ತಿಚ್ಚಿ ಐಕೆ ನಮ್ಮ ಆನಿದ ಕ್ಲಾಸ್ಗೆ ರೆಡಿಯಾದೇ ಪೋಡಾಪು ಐಕೆ ಇಲ್ಲದ ಸಂತೋಷೋಡು ಪೋಡು ಸ್ಟಾಫ್ ರೂಮ್ಗೆ ಸಂತೋಷೋಡು ಪೋಡು ಅಲ್ತ ಕ್ಲಾಸ್ಗೆ ಸಂತೋಷೋಡು ಪೋಡು ಆತನಗ ಕ್ಲಾಸ್ ಸಂತೋಷವಾದಿಪ್ಪು ಅಂಚ ಅವು ಇಂಟರ್ವ್ಯೂಗೆ ಪೋನಾಗನೆ ಗೊತ್ತಾಂಡಿಗಿರಿ ಗೊತ್ತಿಪ್ಪು ಸುರುಕು ಇಂಜಿನಿಯರ್ನ ಉಲಾಯಿಲೆತ್ತೇರಿ ಇಂಟರ್ವ್ಯೂ ಮಲ್ಪುಣಗ ಬಾಗೆ ಕೇಂಡೇರಿ ಸಂದರ್ಶಕರು 2+2 ಎಷ್ಟು ಆತನಗ 6 ಕ್ಯಾಲ್ಕುಲೇಟರ್ ಒತ್ತದು 2+2 4 ಒಂಡೇರಿಗೆ ಸರಿ ಇರು ಪಾಸಣ್ಣ ಪೋಲೆ ಬಂಡೇರು ಎರಡನೇ ಸರ್ತಿ ನರಮಾನಸಿಕ ತಜ್ಞರು ಮಾನಸಿಕ ಡಾಕ್ಟರ್ ಎತ್ತೇರು ಅವೇ ಪ್ರಶ್ನೆ ಕೇಂಡೇರು 2+2 ಎಷ್ಟು 6 ಬಂಡೇರು 2+2 4 ಸರಿಯತೆ ಪಣುಲಿಯತೆ ಎಂದು ಕೈತಲ್ದಕ್ಲ ಪೂರ ಕೇಂಡೇರು ದಯಬಂಡ ಕೌನ್ಸಿಲಿಂಗ್ ಮಲ್ಪುನಾರ
ಆರ್ಲ 4 ಬಂಡೇರು ಈರ್ನಲ ಉತ್ತರ ಸರಿ ಬಂಡೇರು ಪೋಯಿರು ಮೂಜಿನೇಲ ಇಂಡು ವಕೀಲರಿತ್ತೇರು ಎರಡಕ್ಕೆ ಎಂಡರಿಗೆ 2 + 2 ಎಷ್ಟು ಆತನಾಗ ವಕೀಲರಿಗೆ ಎಂಡರಿಗೆ ಈರೆಗಿತ್ತೆ ಏತ ಅವಡಣ್ಣ 10 ಬಡಂಡ 10 ಮಲ್ಪುಗ 15 ಬಡಂಡ 15 ಮಲ್ಪುಗ ದೇ ಪಂಡದಂಡ ಕೇಸಿನ ಎಂಚ ಕೊಂಡೋಡು ಪಂಡದ ಅಕ್ಲೆ ಗೊತ್ತಿಕೊಂಡು ಯಾನು ಮಾಸ್ಟ್ರಾಯ ನಡೆದವರನ್ನದ ಅನ್ನ ಬೊಕ ಇಲ್ಲಲ್ಲಂತೆ ತಯಾರು ಮಲ್ತಂದುರ್ಲೆ ನನ್ನ ಈ ಕಾರ್ಯಕ್ರಮವನ್ನು ಹರಿಕತೆದ ರೂಪಗ ಎಂಚ ಕೊಣೋಲಿ ಪಣ್ಪುಣೇನಂತೆ ತಯಾರು ಮಲ್ತಂದುರ್ಲೆ ಬೊಕ ಕುಲ್ಲೊಂದು ಐತ ವಿಷಯಡು ಒಂದು ಅತ್ತು ಅಂತೂ ಏನು ಕೇಳನ ಏಪಲ್ಲ ಬಿಡ್ತುಜಿ ಕೇಣು ಒಂದು ಉಲ್ಲೆ ಓಕೆ ಇರನಿಗೆ ಈ ಒಂಜಿ ಕೊರೋನಾ ರಜೆರೆಗೆ ಮಜಾ ಕೊರ್ನ ಅತ್ತು ಸಜಾ ಕೊರ್ನ ಕೊರೋನಾ ರಜೆ ಪ್ರಾರಂಭದ ಹಂತೋಡು ಬಾರಿ ಹಿಂಸೆ ಅಂಡು ಕಾರಣ ಹಿಂಸೆ ಏನದಾನೆಂದು ಪಂಡ ಎನ್ನ ಬಗ್ಗೆ ಎನ್ನದೆಂಕ ಹಿಂಸೆ ಆಯ್ನತ್ತು ಎಂಕ ಕಾರ್ಯಕ್ರಮ ಪೋಂಡು ಪಂಡದ ಎಂಕ ಹಿಂಸೆ ಆಯ್ನತ್ತು ಆಂಡ ಆ ಟಿವಿಡು ಬರೋಂದಿತ್ತು ನಾನು ನ್ಯೂಸ್ ತೂನಕ ಪಾಪ ಕೂಲಿ ಕಾರ್ಮಿಕರಿಗೆ ಪಾಪ ಬಂಜಿದ ಬಡವಗು ಪೋಪುನಕ್ಲೆಗಿ ಅಕ್ಕಲ್ನ ನ್ಯೂಸ್ ಪೂರ ಕೇಳದಾನಾಗ ಇನ್ನು ಎಂಚ ಜೀವನದ ಎಪ್ಪುಡು ನಡೆದು ಪೆಟ್ಟು ಬೂರ್ನೇರಿಗೆ ಬಂಡ ಸಾಮಾನ್ಯ ಜನಕ್ಲೆಗೆ ಮಾತ್ರ ಆ ಸುರೂತ ಒಂಜಿ ಲಾಕ್ಡೌನ್ದ ಸಿಸ್ಟಮ್ ಬೇತೆ ಇತ್ತಂದ್ರೆ ಹಿಡ್ದು ಬೊಕ್ಕ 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 ದಾನೆ ಅಂಡದು ಬಂಡ ನಿಕ್ಲು ತೂವೊಂದುಲ್ಲಾರು ನಿಕ್ಲೆ ನ್ಯೂಸ್ ಹಿಡು ಕೊರೊಂದುಲ್ಲಾರು ಎಂಜಿನ ಫಸ್ಟ್ಗೆ ಪಾಸಿಟಿವ್ ಗಲಾಟೆ ಮಲ್ತಿ ಬೆಟ್ಟಿಗೆ ನೆಗೆಟಿವ್ ಕೇಸ್ ಪಾಡ್ಬೆ ಹೊಂಡಿ ಬೆಟ್ಟಿಗೆ ನೆಗೆಟಿವ್ ಈ ಇಂದು ಇಂಚ ದಾಯ ಒಂದುಂಡು ಪಂಡದು ಭಾರಿ ಬೇಜಾರಂಡು ದಯ ಪಂಡ ನಮ್ಮ ಎನ್ನ ಕಾರ್ಯಕ್ರಮಡ್ಲ ಯಾನು ಪನ್ನೊಂದಿತ್ತೆ ನಮ್ಮ ದುಡ್ಡು ಮಲ್ಪೋಡು ಅಂಡ ಆ ದುಡ್ಡು ಮಲ್ಪುನ ಸಾದಿನ ನನತ ಜನರೇಷನ್ ನಮ್ಮ ಪಂಡದು ಕೊರೋಡಾಪುಂಡು ದುಡ್ಡು ಪ್ರತಿಯೊರಿಗೆಲ್ಲ ಬೋಡು ಅಂಡ ದುಡ್ಡು ಮಲ್ಪುನ ಸಾದಿ ಬಹುಶಃ ನಮ್ಮ ತತ್ತೊಂದುಲ್ಲ ಪಣ್ಪುಣ ನೆಟ್ಟು ಗೊತ್ತಾಪುಂಡು ಅದಕ್ಕೋಸ್ಕರ ವೈದ್ಯೋ ನಾರಾಯಣೋ ಹರಿ ಬಣ್ಣೆ ಇತ್ತೆ ನಂಗೆ ಮುರಾಣಿ ಕೊರೋನಾ ವಾರಿಯರ್ಸ್ ಅದು ವೈದ್ಯರು ಆಶಾ ಕಾರ್ಯಕರ್ತೆಯರು ಅಕ್ಲು ಮೆಕ್ಲು ಪೂರ ದಿಕ್ಕೇರು ಅದಕ್ಕೋಸ್ಕರ ಬೇಜಾರಾಯಿನ ಪಂಡ ಕೊರೋನಾದ ಸಂದರ್ಭಡು ಅವು ಒಂಜಿ ದಯಬಣ್ಣದಂಡ ಎತೋ ಜನ ಪಾಪ ದಿನತ್ತ ದಿನ ಬೆನ್ಬುನಕ್ಲಿತ್ತೇರು ಸಾಲೋಡಿತ್ತೇರು ಎತೋ ಕಾರ್ಯಕ್ರಮ ಬುಕ್ಕಾಯಿನಕ್ಲಿತ್ತೇರು ಕಲಾವಿದರಿತ್ತೇರು ಸೌಂಡ್ ಸಿಸ್ಟಮ್ ಶಾಮಿಯಾನ ಮದ್ಮೆ ಇದು ಪೂರ ಕ್ಯಾನ್ಸಲ್ ಅದಾತ ಜೀವನಕ್ಕೆ ಪೆಟ್ಟು ಬುರುಂಡತ್ತ ಅಂದು ಪಂಡ್ಪುಣಂಚಿನ ಒಂಜಿ ಬೇಜಾರ ಎಂಕಿತ್ತನು ಬೊಕ ಎಂಕ್ ಎನ್ನ ವೈಯಕ್ತಿಕ ಪನೋಡುಂದಾಂಡ ಎಂಕೊಂಜಿ ರೆಸ್ಟ್ ಆ ದೇವರು ಕೊಡ್ತೀರಿ ಸರ್ ಒಂಜಿ ರೆಸ್ಟ್ ತಿಕ್ಕಿನಿರಿಗೆ ಪಲ ಕಾರ್ಯಕ್ರಮ ಕೊರೊಂದಿತ್ತಾರೆ ಬಾರಿ ಬಿಸಿ ಇತ್ತು ಅಂದೆ ದಯಪಂಡ ನಮ್ಮ ಒಂಜಿತ್ತೆ ಫೀಲಿಂಗ್ ಒಂಜಿ ವಿಷಯ ಪಾತಿರ ಪಂಡ ಕೊರೋನಾ ಹತ್ರ ಏತು ಜನಕ್ಕೆ ಬಂಗ ಆತನಂದು ಈರ್ ಒಂಜಿ ಪದ್ಯದ ಮುಖಾಂತರ ನಮ್ಮ ಒಂಜಿ ಅಭಿಮಾನಿಲೆ ಒಂಜಿ ಖುಷಿ ಕೊರೊಲ್ಲೆ ಖುಷಿ ಮನ್ಪೊಲ್ಲೆ ಅಂದೆ ಅಂದು ಸಾಮಾನ್ಯ ಎನ್ನ ಪದ್ಯ ಇಂಚ ಅಂದು ಪಂಡ ರಡ್ಡು ನಮನೆ ಉಂಡು ಇಟ್ಟು ಭಾವಗೀತೆ ಭಕ್ತಿಗೀತೆ ಜನಪದ ಗೀತೆ ಪೂರ ನಮನೆದ ಗೀತೆ ಎಲ್ಲ ಉಂಡು ಯಾನೊಂಜಿ ಸಂಗೀತ ವಾದ್ಯನ್ಲ ಸಾಮಾನ್ಯ ಪೋಯಿನವಳು ಪರಿಚಯ ಮಲ್ಪುನಂಚಿನ ಒಂಜಿ ಕ್ರಮ ಈ ಸಂಗೀತ ವಾದ್ಯನು ಉಪಯೋಗ ಮಲ್ತದು ನಮ್ಮ ನನ್ನ ಅಂಡಲ ಗಣಪತಿ ದೇವರೆಡ ದಾಯ್ತ ನಟ್ಟೋಡು ಕೆಲವು ಸರ್ತಿ ನಂಗೆ ದೇವಸ್ಥಾನಕ್ಕೆ ಹೋದು ದೇವರೆಡ ದಾದಕ್ಕೆ ಏನೋಡೊಂದೇ ಗೊತ್ತಿಚ್ಚಿ ಅವು ಹಿರಿಯ ಕಡೆ ಕೇಂಡರೆಂಡ ಭಕ್ತಿಗ್ಲ ನೆಕ್ಲ ವ್ಯತ್ಯಾಸದಾದ ಇತ್ತೆ ಒಂಜಿ ಪೊಣ್ಣು ಅತನ ಆಣ್ ದೇವಸ್ಥಾನಕ್ಕೆ ಹೋದು ಎಂಕ್ ಇಂಚಿನಾರೇನೇ ಖಂಡನೆ ಆದ ಕೊರ್ಲ ಪಂಡದ ದೇವರೆಡ ಕೇಂಡ ಅವು ಭಕ್ತಿ ಅತ್ತು ಅವು ಟಾರ್ಗೆಟ್ ಇಂಚಿನಾಲೇನೇ ಎನ್ನ ಬೊಡೆದಿಯಾದ ಕೊರ್ಲ ದೇವರೇ ಓ ಗಣಪತಿ ದೇವರೇ ನಿಕ್ಕು ಮದ್ಮೆ ಆಜಿನ್ಲ ತೊಂದರೆಜ್ಜಿ ಎಂಕ ಇಂಚಿನಾಲೇನೇ ಬೊಡೆದಿಯಾದ ಕೊರ್ಲ ಪಂಡದು ಒಂಜಿ ಆಣ ಪೋದು ಪ್ರಾರ್ಥನೆ ಮಲ್ತೆಂದ ಅಂಡ ಅವು ಭಕ್ತಿ ಅತ್ತು ಅವು ಟಾರ್ಗೆಟ್ ಜಪಗ ದೇವರಡಕ್ಕೆ ಏನೋಡಾಯನ ಇಂಚಿನ ಎನ್ನ ಜೀವನಗು ಎಡ್ಡೆ ಏರ ಅವೆನೆಂಕ ಕೊರ್ಲ ದೇವರೇ ಕೇಣ್ಣವು ಭಕ್ತಿ ದೇವರಿಗೆ ಟಾರ್ಗೆಟ್ ಕೊರ್ಪುಣೆಕ್ಲ ನಮ್ಮ ಭಕ್ತಿದ ಪ್ರಾರ್ಥನೆಗಳ ವ್ಯತ್ಯಾಸ ಉಂಟು ಐಕ್ ಈ ಸರ್ತಿದ ಚೌತಿದಾನೆ ನಮ್ಮ ದೇವರೆಡ ದಾದಕೆ ನೋಡು ಪಣ್ಪುಣೇನೊಂಜಿ ಪದ್ಯದ ಮೂಲಕ ಪಣ್ಪುಣಂಚಿನ ಪ್ರಯತ್ನ ಮಲ್ಪೇನ ಈ ಒಂಜಿ ಸಂಗೀತ ವಾದ್ಯ ದಯಪಂಡ ಇನ್ನು ಮ್ಯೂಸಿಕ್ ದ ಕ್ಲಿಯರ್ ಲಜ್ಜೇರ್ ಸಂಗೀತ ವಾದ್ಯದ ಮೂಲಕ ದೇವರೆಡ ದಾದಕೆ ನೋಡು ನಮ್ಮ ಬೇಕು ಬೇಕೆಂಬ ದುರಾಸೆಯ ಬಿಡಿಸು ನೀ मनके चैतन्य
ಪೂಜೆ ಗೀಜೆದಲ್ಲ ಓಡೊಂದಿಜ್ಜಿ ಐಟೇ ಪ್ರಾರ್ಥನೆ ಉಂಡು ಗಂಧ ಸುಗಂಧದಿ ಅರ್ಚಿಸಲಾರೇನು ಗಂಧ ಸುಗಂಧದಿ ಅರ್ಚಿಸಲಾರೇನು ಬಂಧ ವಿಮೋಚಕ ತಂದೆ ಗಣಪನೇ ಗಂಧ ಸುಗಂಧದಿ ಅರ್ಚಿಸಲಾರೇನು ಬಂಧ ವಿಮೋಚಕ ತಂದೆ ಗಣಪನೇ ಮುಂದೆನ್ನಯ ಭವಪಾಶವ ಬಿಡಿಸುನಿ ಮುಂದೆನ್ನಯ ಭವಪಾಶವ ಬಿಡಿಸುನಿ ಕಂದನಲ್ಲವೇ ನಾನು ಗಣೇಶ ತಂದೆಯಲ್ಲವೇ ನೀನು ವಿಘ್ನೇಶ ಕಂದನಲ್ಲವೇ ನಾನು ಗಣೇಶ ತಂದೆಯಲ್ಲವೇ ನೀನು ಈ ರೀತಿ ಪ್ರಾರ್ಥನೆ ಮಲ್ತಂಡ ನಮ್ಮ ಒಂಜಿ ಡ್ರೈವಿಂಗ್ ದೇವರಡ ಕೊರ್ಲೆಕ್ಕ ಇಜ್ಜಿಂದ ಡ್ರೈವರ್ ಯಾನು ಗಾಡಿದ ಓನರ್ ಯಾನು ಸ್ಟೇರಿಂಗ್ ಯಾನು ಬತ್ತೋನ್ಬೆ ಕ್ಲಚ್ ಈ ಪಾಡ್ಲ ಗೇರೆನ್ನ ಮಗೆ ಪಾಡಾಡು ಪಂಡ ಗಾಡಿ ಬೀಳಿಡಿಪ್ಪು ಐಕ್ ದೇಸ್ ಭಕ್ತಿ ಪಂಡ ಸಂಪೂರ್ಣ ಶರಣಾಗತಿ ಎಡ್ಡೆ ಮಲ್ತಾನೆ ಇಟ್ಟಂಗೆ ಇರುವೆನು ಹರಿಯೇ ಎಂಚ ಮಲ್ಪುವ ಅಂಚ ಅಂತೂ ಕೈ ಬಿಡೊಡ್ಚಿ ಅಂಚ ಈ ಚೌತಿಡು ದೇವರೆಡ ನಮ್ಮ ಇಂಚ ಪ್ರಾರ್ಥನೆ ಮಲ್ಪುಗ ದೇವರೇ ಕಷ್ಟ ಕೊರಲ ಕಷ್ಟ ಕೊರಂದೆಂದು ಶರೀರ ಮಾನವ ಶರೀರ ಅಂಡ ಕಷ್ಟನ ಎದುರಿಸಾವನ ತಾಕತ್ತಲ ಕೊರ್ಲ ಆ ಕಷ್ಟ ಬನ್ನಗ ನಿನ್ನ ನೆಂಪು ನೊಂಜಿ ಮರಪ್ಪು ಲೆಕ್ಕ ಮಲ್ಪೊಡ್ಚಿ ವಿಧಿಗೆ ನೀ ಕಾರ್ಯ ನಕ್ಷೆಯ ವಿಧಿಸ ಹೊರಡದಿರು ಅಧಿಕಾರಿ ನೀನಲ್ಲ ವಿಧಿ ಬೆಪ್ಪನಲ್ಲ ಹದವರಿತು ಕುದುರಿಸುವನು ಅವನು ಎಲ್ಲವನು ಅದಟದಿರು ನೀನವನ ಮಂಕುತಿಮ್ಮ ದೇವರೇ ಗೊತ್ತುಂಡು ಏಪ ಏರೆಗೆ ಎಂಚ ಕೊರುಡು ಪಂಡದು ಗೊತ್ತುಂಡು ಐಕ್ ಹೆಂಗೆ ಮಾಸ್ಟರ್ ಪಣೊಂದಿತ್ತೀರ ಅನಾಯಾಸವಾಗಿ ದೊರೆಯುವುದಕ್ಕೆ ಹಾತೊರೆಯುವುದು ಯಾಕೆ ಐಕೆ ದೇವರು ವಾವ ಟೈಮ್ ಇಡು ಎಂಚೆಂಚ ಕೊರ್ಪೇರ ಅಪಕ ನಮ್ಮ ಕೊರ್ನಾಗ ಐನು ದೆತೋನುನ ಪಾತ್ರತ್ವ ಪಣ್ಪೇರು ಐಕೋಸ್ಕರ ಭಕ್ತಿ ಬಂಡ ಅಂಚಬೂಡು ದೇವರಿಗೆ ಟಾರ್ಗೆಟ್ ಕೊರಿಯರ ಬಲ್ಲಿ ನಮ್ಮ ಮನಸಾರ ಬರ್ಪಿನ ಚಿತ್ತ ಭಕ್ತಿ ಅವೇ ನಮ್ಮ ಪ್ರಾರ್ಥನೆ ಮನ್ಪೊಂಡು ಓಕೆ ಸರ್ ಇತ್ತೆ ಇರು ದಾದ ಬನ್ನಗ ಇರು ಅಪಗಪ ಸಡನ್ ಅದು ಒವ್ವೇ ಒಂಜಿ ವಿಷಯ ಇತ್ತುಂಡಲ್ಲ ಜಸ್ಟ್ ಇತ್ತ ಏನಡ ತುಯ್ಯರ್ ಏನಡ ದಾದಾನಲ್ಲ ಒಂಜಿ ಅಲ್ಕಿತ್ತುಂಡ ಸಡನ್ ಆಯ್ದು ಕೀರು ಒಂಜಿ ಗೀತ ಸಾಹಿತ್ಯ ಮನ್ಪರ್ ಸಡನ್ ಅದು ಪನ್ಪರ್ ದಾದಾನ ಐಕ್ ಒಂಜಿ ಪಂಡದು ಕಾಮಿಡಿ ಟೈಪ್ ಹಾಸ್ಯ ಪ್ರಜ್ಞೆನದು ಇರೊಂಜಿ ಪನ್ನೊಂದು ಪರ್ ಈ ಒಂಜಿ ಸಡನ್ ಅದಿರಿಗೆ ಎಂಚ ಒಂಜಿ ತರೇಕ್ ಬರ್ಪುನ್ ಪಂದ್ ಪಂಡ ಈರೊಂಜಿ ಸಾಹಿತ್ಯ ಕ್ಷೇತ್ರ ಬರಲ್ಲ ಒವ್ವೊಂಜಿ ಕಾನ್ಸೆಪ್ಟ್ ಅದು ಇದಿರೊಂದು ಸಾಹಿತ್ಯ ಕ್ಷೇತ್ರ ಹಾಸ್ಯ ಪಣ್ಪುಣವು ನಿಜವಾದ ಕಟ್ಟಡ ಕಟ್ಟನಾಗ ರಡ್ಡ್ ಕಲ್ಲದ ಮಧ್ಯೆ ಇಪ್ಪುಣ ಸಿಮೆಂಟ್ ಲೆಕ್ಕ ಹಾಸ್ಯನೇ ಮುಖ್ಯ ಅಂಡ ಹಾಸ್ಯ ಬೋರ್ಡ್ ದಯಪಣ್ಣದ ಅಂಡ ಇನ್ನು ವಿಠಲ್ ನಾಯ್ಕರ್ನ ಕಾರ್ಯಕ್ರಮ ಪಂಡ ಕಾಮಿಡಿ ಕಾರ್ಯಕ್ರಮ ಪಣ್ಪುಣಂಚಿನ ಆತನ ಅಂಡ ಕಾಮಿಡಿ ದಾಯ ಬೋರ್ಡ್ ಪಂಡ ಹೆಂಗಲ್ನ ಕಾರ್ಯಕ್ರಮ ಮಾದ ಎಲ್ಲಿಯ ಬಾಲೆಡ್ದಿಂಚಿ ಒಂಜಿ ವೃದ್ಧರಿಗೆ ಸಮೇತ ಅರ್ಥ ಆವಡು ಬೊಕ್ಕ ಅತ್ಯಂತ ಒಂಜಿ ಬಡ ಪತ್ತದ ಜನಕ್ಲ ಸಾಮಾನ್ಯ ಒಂಜಿ ಅಕ್ಷರ ಇಜ್ಜಾನಂಚಿನ ಜನಕ್ಲ ಅವು ಅರ್ಥ ಆವಡು ಐಕ್ಕೋಸ್ಕರ ಈಗಿನ ಜೀವನೋಡಾಯನಂಚಿನ ಘಟನೆದ ಬಗ್ಗೆ ನಮ್ಮ ಮುಟ್ಟೊಂದು ಪೋಯ ಅಂದಾಂಡ ಮಾತ್ರ ಬೊಕ್ಕ ಶ್ಲೋಕ ಪಂಡದು ಶ್ಲೋಕ ಅರ್ಥ ಇಜ್ಜಿಂದಾಂಡ ಪ್ರೇಜನಜ್ಜಿ ಈರ್ನ ಜೀವನಗೂ ಕೈತ್ತಲಾಯನಂಚಿನ ವಿಷಯ ಅವು ಬೊಕ್ಕ ಎಂಕ ಬರ್ಪುಂಡು ಗೊತ್ತಿಜ್ಜಿ ನಮಸ್ತೆ ಶಾರದಾದೇವಿ ಸರಸ್ವತಿ ಮತಿಪ್ರದೆ ವಸತ್ವಂ ಮಮ ಜಿಹ್ವಾಗ್ರೆ ಸರ್ವ ವಿದ್ಯಾ ಪ್ರದಾಭವ ಇಂದು ಪ್ರತಿಯೊಂಜಿ ಶಾಲೆಗೆ ಬೋಪುಣ ಜೋಕುಲ್ಲ ಪ್ರತಿಯೊಂಜಿ ಕಲಾವಿದನ ಬೊಲ್ಪುಗು ಪನೊಡಾಯನಂಚಿನ ಶ್ಲೋಕ ದಯಪಂಡ ಈ ವಾಗ್ದೇವಿ ಸರಸ್ವತಿ ನಮಸ್ತೆ ಶಾರದಾದೇವಿ ಸರಸ್ವತಿ ಮತಿಪ್ರದೇ ಇನ್ನು ವಿದ್ಯೆ ಇತ್ತನಕ್ಲೆ ಪೂರ ಬುದ್ಧಿ ಉಂಡು ಪಂಪನ ಗ್ಯಾರಂಟಿ ಐಕ್ಯ ವಿದ್ಯೆ ಎಡ್ಡೆ ಬುದ್ಧಿ ಕೊರ್ಲ ಸರಸ್ವತಿ ಮತಿಪ್ರದೇ ವಸತ್ವಂ ಮಮ ಜಿಹ್ವಾಗ್ರೆ ಎನ್ನ ನಾಲಿಗೆಡ್ ಏಪಲ ಉಂತಮ್ಮಯಿ ಸರ್ವ ವಿದ್ಯಾ ಪ್ರದಾಭವ ತೇಪಂಡ ಇನ್ನು ವಿದ್ಯೆ ಇಜ್ಜನ್ನಕ್ಲೆಡ್ದವರ ದೇಶಕ್ಕೆ ತೊಂದರೆ ಒಂದುಂಡ ಏರೆಗ್ಲ ತೊಂದರೆ ಒಂದಿಜ್ಜಿ ಅಕಲ್ ಬೆನೊಂದುಲ್ಲೇರು ತಿನ್ನೊಂದುಲ್ಲೇರು ಅಂಡ ಮಲ್ಲ ಮಲ್ಲ ಇನಿ ಪ್ರಕರಣಲು ಹಗರಣಲು ಪೂರ ಆಪುಣೆ ಏರೇರ್ನ ದುಡ್ಡು ತಿನ್ಪುಣಂಚಿನ ಪರಿಸ್ಥಿತಿ ಬರ್ಪುಣೆ ಪೂರ ವಿದ್ಯೆ ಇತ್ತನಕ್ಲೆಡ್ದವರ ಅತ್ತ ಹಳ್ಳಿಲೆಡು ಒಂಜಿ ಹೋಟೆಲ್ಡ್ ಕೋಡೆದ ₹2 ಬಾಕಿ ಅಂಡ ಮಣದನೆ ನೆಂಪು ಮಲ್ತದ ಕೋಡೆದ ₹2 ಬಾಕಿ ಆತನದು ಕೊರ್ಪೆರತ್ತ ಅಪಗಾರಿಗೆ ವಿದ್ಯೆ ಇಜ್ಜಿಂದು ಪಣ್ಪನ ನಮ್ಮ ಇಜ್ಜಿ ವಿದ್ಯೆ ವಿನಾಶಗ ಕಾರಣ ಇರಬಲ್ಲಿ ಪಣ್ಪುಣಂಚಿನ ಉದ್ದೇಶ ಬೊಕ ಯಾನೆಂಚ ಪಾತೆರ್ಬೆ ಅವು ಎಂಕೆಂಚ ಬರ್ಪುಂಡು ಅವು ಶಾರದಾ ಮಾತೆನ ಕೃಪೆ ನೆಟ್ ಎನ್ನದಾಲಜ್ಜಿ ಐಕ ವಿಠಲ್ ನಾಯಕೇರ್ ನಾಯಕೇರತ್ತು
ವಿನಾಯಕರು ನಾಯಕರು ಏನು ಕಾರ್ಯಕ್ರಮ ಬಂತು ನಿಜವಾದ್ಲ ಚೌದಿದಾನಿಯಲ್ಲ ಇದ್ದಾರೆ ನಿಖಿಲ್ ಅವಕ್ಕೆಲ್ಲ ಇದ್ದೀನಿ ಸರ್ ಇರು ವಿನಾಯಕ ವಿಠಲ್ ನಾಯಕರು ವಿನಾಯಕರು ಬಂದಿಂಗ್ಲೆ ಗೊತ್ತು ನೈಕೋಸ್ಕರ ನೀರೇನು ಕಾರ್ಯಕ್ರಮ ಇಲ್ಲೇ ಇದ್ದೀನಿ ಆ ಸರ್ ಈರುಡ ದಾದಪ್ಪನಾಗ ಮಸ್ತ್ ಈರ್ನೊಂಜಿ ಪಾತ್ರ ಕೆಬಿಕೊರ್ರಿಂದ ಮಸ್ತ್ ಜನ ವೀಕ್ಷಕರು ಉಪ್ಪೇರು ಒವಂಡೆಲ್ಲ ಒಂಜಿ ಚಾವಡಿ ಪಾಯರ್ನರ ಅಲ್ಪಲ ಈರ್ನ ಪಾತ್ರಕ್ಕೋಸ್ಕರ ಕೆಬಿಕೊಂಡೆ ಮಲ್ತು ಕುಲ್ದುನ ಕುಲುಪ್ಪೇರು ಸರ್ ಈರೊಂಜಿ ಸಾಹಿತ್ಯದೊಟ್ಟಿಗೆ ಇರೋ ಶಿಕ್ಷಕರದಿರು ಶಿಕ್ಷಕನದ ಬಗ್ಗೆ ಎಟ್ಲ ಇಡಚೂರು ಪಾತ್ರ ಆಪನು ದಯಪಂಡ ಇತ್ತದ ಶಿಕ್ಷಣ ಅಲ್ಲ ದುಂಬದ ಶಿಕ್ಷಣ ಅಲ್ಲ ಮಸ್ತ್ ಒಂಜಿ ವ್ಯತ್ಯಾಸ ಉಂಡು ದಯಪಂಡ ನಮ್ಮ ತೂವೊಂದುಲ್ಲ ಎಂಚ ಶಿಕ್ಷಣ ಅಂದ್ರು ಎಂಕುಲು ಪನೊಂದಿಜ್ಜಿ ಇರ ಶಿಕ್ಷಕ ಆದ್ ಇರಗೈತ ಬಗೆಟ್ ಪೂರ ಗೊತ್ತಿಪ್ಪುಂಡು ದಯಪಂಡ ಎಂಕುಲು ಪೂರ ದುಂಬು ಬಾರಿ ಪೋಡಿಂದಿತ್ತ ಶಿಕ್ಷಕರು ಬತ್ತೇರು ಬಂಡ ಆರ್ನ ಎದುರುಂತದ್ದು ಪಾತಿರಲ್ಲ ಎಂಕ್ಲೆ ಪೋಡಿಗೆ ಒಂದಿತ್ತಂಡು ಆ ಇತ್ತದ ಜೋಕುಲು ಅಂಚತ್ತು ಪುಗೆಲು ಕೈ ಬಾರ್ದು ಪಾತಿರಲ್ಲ ರೆಡಿ ಉಪ್ಪೇರು ಮೊಬೈಲ್ ಪಾತಿರ ಎಂಕ್ಲೆ ಮೊಬೈಲ್ ಇಜ್ಜಂಡು ಮೊಬೈಲ್ ಇತ್ತನ ಇಲ್ಲ ಒಂಜಿ ಫೋನ್ ಇತ್ತಂಡಲ್ಲ ಪಾತಿರ ಬಾರಿ ಪೋಡಿಗೆ ಒಂದಿತ್ತಂಡು ಈ ಒಂಜಿ ಬದಲಾಯಿನ ಶಿಕ್ಷಣದ ಬಗ್ಗೆ ಟೀರು ದಾದ ಪನ್ಪರ್ ಸರ್ ಶಿಕ್ಷಕರನ ಬಗ್ಗೆ ಪೋಡಿಗೆ ಪೆರವಲ್ಲಿ ಪನ್ಪುಣಂಚಿನ ಸತ್ಯನೇ ಎಂಕ್ಲು ಪೋಡಿತೊಂದಿತ್ತ ಪೋಡಿಗೆ ಪೆರವಲ್ಲಿ ಶಿಕ್ಷಕರನ ಬಗ್ಗೆ ಗೌರವ ಇಪ್ಪಡು ಶಿಕ್ಷಕರನ ಬಗ್ಗೆ ಒಂಜಿ ರೀತಿದ ಅವಿನಾಭಾವ ಸಂಬಂಧ ಇಪ್ಪು ಇತ್ತದ ಜೋಕುಲು ಫೋನ್ ಮಲ್ತೊಂದುಲ್ಲೇರು ಅಥವಾ ಪುಗೆಲಿಗೆ ಕೈ ಬಾಡ್ಬೇರಂದ ಅವು ಜೋಕುಲ್ನ ಅಹಂಕಾರಲ್ಲ ಹತ್ತು ಜೋಕ್ಲಿಗೆ ಮಾಸ್ಟರ್ ಸಲಿಗೆ ಕೊಡ್ತಾನೆ ಅಂದಲ್ಲ ಹತ್ತು ಆತ ಆತ್ಮೀಯತೆಡುಲ್ಲೇರಂದ ಅರ್ಥ ಯಾನು ಪಣ್ಪುಣ ಶಿಕ್ಷಕ ಜೋಕುಲ್ನ ಸಂಬಂಧ ಅಂಚನೆ ಬೋಡು ತೇಪಂಡ ಆತನಾಗ ಅಕ್ಲನ ಇಲ್ಲಲ್ದ ಅಕ್ಲನ ಮನಸ್ಸದ ನೋವು ಬೇನೆ ಪೂರೆನ್ಲ ಪಣಿಯರಾಪ ಇಜ್ಜಿಂದಂಡ ನಮ್ಮ 35 ಜೋಕ್ಲು ಕ್ಲಾಸ್ ಹಿಡಿತಿರಂದಂಡ ಯಾನು ತೂಪಣ 35 ಜೋಕ್ಲಿನ ಒಂಜೇ ನಮನೆ ತೂಂಡಲ್ಲ ಆ 35 ಜೋಕ್ಲು ಏನನ್ನ ಬೇತೆ ಬೇತೆ ರೀತಿ ತೂಪ ತೇಪಣದ ನಾನು ಇವರಿ ಹುಡುಗಾಗಿ ಜ್ವರ ಇಪ್ಪೆರ್ಲ ಯಾರು ತುಂಬ ನಾನು ಇಲ್ಲಲ್ಲ ಕರೆಂಟ್ ಇಜ್ಜಂದ ಇಪ್ಪೆರ್ಲ ಯಾರು ಅಯ್ಯ ಬರೆತಿಜ್ಜೆ ಮಣ್ಪಣ ಒಂಜೇ ಒಂಜಿ ಕಾರಣನದೆ ತೊಂದು ಯಾನಾಯನ ದುಂಬುನಾಣಿದ ಆಯನ ಇಲ್ಲಲ್ದ ಪರಿಸ್ಥಿತಿ ಒವ್ವೇ ಕೇಣಂದೆ ಯಾನಾಯಕ ಶಿಕ್ಷಕರುಣದಾಂಡ ಯಾನ ಶಿಕ್ಷಕ ಆಪುಚ್ಚಿ ಯಾ ಏಪ ನಮ್ಮ ಜೋಕಲ್ನ ಮನಸ್ಸನ್ನು ಮುಟ್ಟುವನ ಈತ ಒರಿ ಹುಷಾರಿಜ್ಜಂದೆ ಬರ್ಪೆ ಕೂಡಲೇ ನಮ್ಮ ಇಲ್ಲಡೆ ಎತ್ತವಣ ಬೇಲೆನ ಇಲ್ಲಲ್ದಕ್ಲಿಗೆ ಫೋನ್ ಮಲ್ಪುಣ ಬೇಲೆನ ದುಪೂರ ನಮ್ಮ ಮಲ್ಪಡಪ್ಪ ಆತನಗ ಹಾಕ್ಲಿಗೆ ನಮ್ಮ ಮಿತ್ತ ಆಪುಣ ಆತ್ಮೀಯತೆ ಅಂಚಾದು ಇತ್ಯದ ಶಿಕ್ಷಣ ಪದ್ಧತಿ ಇಂಚಾತನ ಪಂಡ ಮಾರ್ಕ್ ಬೇಸ್ಡ್ ಆತನ ಕೇವಲ ಮಾರ್ಕ್ ಈತ ಮಾಸ್ಕ್ ಬಣ್ಣಗ ಮಾರ್ಕ್ ಬೋದು ಮೊರನಿ ಎಕ್ಸಾಮ್ಲಜ್ಜಿ ಅವಲಜ್ಜಿ ದುಲಜ್ಜಿ ಓವ್ಲಜ್ಜಿ ಮಾರ್ಕ್ ಪಣ್ಪುಣಂಚಿನ ಬೋರ್ಡ್ ಬೊಡ್ಚಿಂದೆ ಅನ್ನ ಪಣ್ಪುಣ ಎತ್ತು ಅಂಡ ಮಾರ್ಕ್ ಅತ್ತಾಂದನ ಶಿಕ್ಷಣ ಇನಿ ಏತೋ ಜನ ಮೊರಡೊಂಜಿ ಟಿ ವಿ ಒಂಜಿ ಕಾರ್ಯಕ್ರಮ ತೂಯೆ ಬಾರಿ ಮಲ್ಲ ಕಲರ್ಸ್ ನೆಟ್ ಚಾನಲ್ಡ್ ಇದು ಹಿಂದಿ ಚಾನಲ್ಡ್ ತೂಯೇನು ಎಡ್ಡೆ ಪದ್ಯ ಪಣ್ಪುಣ ಪೊನ್ನಡ ಕೇಂಡೇರು ಎಡ್ಡೆ ಮಲ್ಲ ಪೊಣ್ಣು 18 ವರ್ಷ ಆಯ್ನಂಚಿನ ಪೊಣ್ಣು ಚಾಮಲ್ಪುಣ ಎಂಚ ಅಂದ ನಿಕ್ಕು ಗೊತ್ತುಂಡ ಆ ಪೊಣ್ಣು ಆನ್ಸಲ್ ಕೊಡ್ಲಿಲ್ಲ ಸುರುಕು ನೀರು ದಿವೋಡು ಬೊಕಾಯ್ಕೆ ಕಲರ್ ಬಾಡೋಡು ಇಂಚ ಆಯರಬಲ್ಲಿ ಜೀವನ ಶಿಕ್ಷಣ ಬೋರ್ಡ್ ಅತ್ತಂದೆ ಪ್ಲಾಟ್ಫಾರ್ಮ್ ಹೀರೋ ಪ್ರಾಕ್ಟಿಕಲಿ ಝೀರೋ ಖಂಡಿತ ಆಯರಬಲ್ಲಿ ಐನನ್ನು ಕಾರ್ಯಕ್ರಮ ಪಣೊಂದಿತ್ತೆ ವನಮಹೋತ್ಸವದ ಪ್ರಬಂಧ ಬರೆಪವನ ಬದಲಿಗೆ 4 ದೈ ನಡ್ರ ಬಣ್ಲಿ ತೇಪಂಡ ಐಡ್ದು ಉಪಯೋಗ ಇನ್ನು ಸಾಲು ಮರದ ತಿಮ್ಮಕ್ಕ ಶಾಲೆಗೆ ಪೋವಂದೆ ಮಲ್ತನಂಚಿನ ಬೇಲೆ ಇತ್ತು ಮಾರ್ಕದ ಆಧಾರಡರಿಗೆ ಜ್ಞಾನಪೀಠ ಕೊರ್ನೇನ ಪದ್ಮಶ್ರೀ ಕೊರ್ನೇನ ಮಾರ್ಕದ ಆಧಾರಡ ತಾರಮಲ್ತನ ಬೇಲೆದ ಆಧಾರಡು ನಂಗೆ ಅಂಚಿತ್ತನ ಜೋಕುಲು ಬರೋಡಾತನ ನನ್ನತ್ತ ವಿಷಯಡು ಕೇವಲ ಎಂಕೀತು ಮಾರ್ಕ್ ಎಂಕಾತು ಮಾರ್ಕ್ ಮಾರ್ಕೆಟ್ ಕಂಪ್ಯಾರಿಸನ್ ಮಲ್ಪುಣೆ ಜೋಕ್ಲೇನು ಜೋಕುಲು ಮಾರ್ಕ್ ಇಜ್ಜಿಂದಾಂಡ ಈ ಪಂಡೋಣಿಯರಿಗೆಲ್ಲ ಹೋದಕ್ಲು ಪೋಡಿಪುಣೆ ಏನು 60% ಎಂಡ ಜೋಕುಲ್ಡ ಪಣ್ಣಗಳ ಏನು ಪಣ್ಪ ಹೆಮ್ಮೆಯಿಂದ ಹೇಳೋದು 60% ಅಂತ ಹೇಳಿ ಅಯ್ಯೋ ದೇವರ ಸೊಂಪತ್ತ 60% ಮಾರ್ಕ್ ಬತ್ತಂಡಲ್ಲ ಕಣ ನೀರು ಪಾಡ್ನಂಚಿನ ಜೋಕುಲಿಲ್ಲ ಅಪ್ಪೆಮ್ಮೆ ಉಳ್ಳೇರು ಪಂಡ ಸೊಂಪತ್ತೆನ್ಮ ಬರೋಡಾಂಡು ಈ 35 ಕಂಪ್ಲೀಟ್ ಡಿ ಜೆ ಪಾಡ್ದು ಅಲ್ಲಿ ತೊಂದಿಪ್ಪಿ ಅಪ್ಪಾಗ ಜೀವನೋಡು ಸೂಕ ಬಂಡ ಇಂಚಿನ ಸೊಂಪತ್ತಾಜೆತ್ತಾಗ್ಲಿ ಕಣ ನೀರು ಪಾಡ್ನೆ 30 ಗಮ್ಮತ್ತೇ ಗಮ್ಮತ್ತಪ್ಪಾಗ ಸಂತೋಷ ಪಣ್ಪುಣ ನಮಡಂಡು ಅವು ಮಾರ್ಕೆಟ್ಲಜ್ಜಿ ನಮ್ಮ ಸಂತೋಷನ ಏಪಲ ನನವರಿಯಾಗ ನಮ್ಮ ಕೊರ್ರ ಬಲ್ಲಿ ಅಂಚಿನಕ್ಲು ಮುರಣಿ ಲಾಕ್ಡೌನ್ ಟೈಮ್ ಬಿಡ ಎಂಜಾಯ್ ಮಲ್ತೀರಿ ದಯಪಂಡ ಅಕಲ್ನ ಸಂತೋಷ ನನವರೆಡ ಕೊರ್ತಿದ್ದೀರ ಅಕಲ್ ಇಲ್ಲದ ಉಳ್ಳಾಡಿ ಬಾರಿ ಶೋ ಕಡೆ ಇತ್ತೀರಿ ಏತು ಪೋಣಲು ಅಡಿಗೆ ಕಲ್ತದ ಮುರಣಿ ಯೂಟ್ಯೂಬ್ ತೂದು ಒಂದು ಪೂದು ಏತು ಕಲ್ತದ ಒಂಜಿ ವೇಳೆ ಇರ ಆಲೋಚನೆ ಮಲ್ಪಲೆ ಮುರಣದ ಲಾಕ್ಡೌನ್ ನೆಟ್ಟಲಜ್ಜಿಂದ ಅಂಡದಾನೆ ಆಯ್ತು ಇನಿ ಮಾನಸಿಕ ಆಸ್ಪತ್ರೆಲು ಫುಲ್ ಆಯ್ತು ಐಕೆ ಅನ್ ಪಣ್ಪುಣೆ ಎಡ್ಡೆ ಸಂಗೀತ ಕೇನ್ಲೆ ಕೇನ್ ನೆಟ್ಟು ನಿಕ್ಲ ಮನಸ್ಸು ಅರಳಾಡು ಪಿರ ನಿಕ್ಲ ಮನಸ್ಸು ಕೆರಳ ಸಾಂದಾಂಡ ತಾಯಿ ನಮ್ಮ ಜೀವನ ನಮ್ಮ ಮೀಡಿಯಾಗೋಸ್ಕರ ಈ ತಂತ್ರಜ್ಞಾನಗೂ ಹಾಳು ಮಲ್ತೋನು ಅಂಚಾಯ ನಡೆದವರ ಶಿಕ್ಷಣ ಪದ್ಧತಿಡು ವ್ಯತ್ಯಾಸ ಅವಡು ಪಣ್ಪುಣ ಖಂಡಿತ ಕರೆಕ್ಟ್
ಅಂಡ ಅವು ಒರಿ 2 ಜನದ ಆಪಣಂಚಿನ ಬೇಲೆ ಪೆಮ್ಮೆ ಪಂಪುನಕ್ಲು ಸುರೂಕು ಶಿಕ್ಷಣ ಪಂಡ ಮಾರ್ಕ್ಲ ದುಡ್ಡು ಮಲ್ಪುನಲ ಪಂಪುಣ ಒಂಜಿ ಭ್ರಮೆಟುಳ್ಳೆರತ್ತ ಐಡ್ದು ನಮ್ಮ ಅಪ್ಪೆಮ್ಮೆ ಪಿದಾಯಿ ಬತ್ತನಂದ ಸರಿಯಾಪುಂಟು ಅವು ಮಾತ್ರ ಅತ್ತು ಮಾರ್ಕ್ ಅತ್ತಂದೆ ಜೋಕುಲು ಕಲ್ಪೊಡಾಯನಂಚಿನ ವಿಷಯ ಮಸ್ತುಂಡು ಇಲ್ಲಲು ಐಕೋಸ್ಕರ ಇಲ್ಲಲು ಪ್ರಕೃತಿಡು ಪ್ರತಿಯೊಂಜಿ ದಿಕ್ಕಿಡ್ಲ ತೇಪಣಂದಾಂಡ ನಿಕ್ಲು ನಮ್ಮ ತೂಡು ಆ ಕೆಲವು ಅತ್ಯಂತ ಹಿಂದುಳಿದ ಪ್ರದೇಶಕ್ಕೆ ಪೂರ ಪೋಂಡ ಆ ಜೋಕುಲ್ಡ ಇಪ್ಪುನ ಕ್ರಿಯೇಟಿವಿಟಿ ಪೂರ ತೂಣಂದಾಂಡ ಅವು ನಂಗೆ ಮಸ್ತ್ ಮಾರ್ಕ್ ಇತ್ತಿನ ಜೋಕ್ಲೆ ಕೆಲವುದಾಗ್ಲಾಗ ಇಪ್ಪುಜಿ ಐಕ್ಕಾದ ಮಾರ್ಕ್ ಒಂಜಿ ಒರಿಯನ ಬುದ್ಧಿವಂತಿಕೆದ ಮಾನದಂಡ ಖಂಡಿತವಾದಲ ಹತ್ತು ಅವು ಆಯರ ಬಲ್ಲಿ ಪಣ್ಪುಣಂಚಿನ ಎನ್ನ ಒಂಜಿ ವೈಯಕ್ತಿಕ ಅಭಿಪ್ರಾಯ. ಇದು ಶಾಲೆಡೆಂಚ ಹಾಸ್ಯ ಪ್ರಜ್ಞೆ ಪಾಠ ಮನ್ಪುರ ಅತ್ತು ಸ್ಟ್ರಿಕ್ಟ್ ಆದ ಉಪ್ಪರ್ ವಿಠಲ್ ನಾಯ್ಕರು ಎಂಚುಪ್ಪೇರು ಸ್ಟ್ರಿಕ್ಟ್ಗೆ ಕೆಲವು ಸರ್ತಿ ಸ್ಟ್ರಿಕ್ಟ್ ಆದ ಇಪ್ಪುಡು ಆಪುಂಡು ಇತ್ತೆ ಉದಾಹರಣೆಗೆ ಒಂಜಿ ಸಭಾ ಕಾರ್ಯಕ್ರಮ ಶಾಲೆಡ ಆವೊಂದುಂಡು ಅಪಗ ಗಲಾಟೆ ಮಲ್ಪುನಾಗ ಸ್ಟ್ರಿಕ್ಟ್ ಆವಡ ಆಪುಂಡು ಅಂತೆ ಅಂಚ ಪಂಡದು ನಮ್ಮ ಏಪಲ ಒಂಜಿ ಬಾಲೆಗೆ ನಮ್ಮ ಬಲ್ಪುಗು ಇಂಚಿನ ಮಲ್ತ ಕ್ಲಾಸ್ಡ್ ಬಯ್ಯದು ಲೈನ್ ಸಮಾಧಾನ ಮಲ್ತು ಬಿಡು ಯಾನು ನಿಕ್ ನೆರ್ನ ಉದ್ದೇಶಂದು ಯಾನ ನಿಕ್ಕೆ ಪೆಟ್ಟುಕೊರ್ನ ಉದ್ದೇಶಂದು ಪಂಡದು ಕ್ಲಿಯರ್ ಮಲ್ತನದಾಂಡ ವಾ ಜೋಕುಲ್ಲ ದ್ವೇಷ ದೀವೋಣು ಜೇರು ಇರು ಟೀಚರ್ಸ್ ನಕಲ್ಡ ಕೇನ್ಲೆ ಬೋಡುಂದಾಂಡ ಇನಿ ಎಂಕ್ಲೆಗೆ ಅನುಭವದ ಮಿತ್ತ ಆಧಾರದ ಪಂಪುಣೇನು ಏರು ನಮ್ಮ ಕೈ ಹಿಡ್ದು ಜಾಸ್ತಿ ನೆರಡ ತಿಂತೇನ ಏರು ನಮ್ಮ ಕೈ ಹಿಡ್ದು ಜಾಸ್ತಿ ಪೆಟ್ಟು ತಿಂತೇನ ಲೆತ್ತದ ನಮಸ್ಕಾರ ಕೊರ್ಪೆ ಆಂಡ ಏರು ನಮ್ಮ ಭಾರೀ ಮಲ್ಲ ಮಾರ್ಕ್ ದೆತ್ತನಕ್ಲಿಂದು ಪಂಡದು ನಮ್ಮ ತರೆಟ್ಟು ತುಂಬೊಂದು ಇತ್ತಾನ ಮಾತೇರಲ್ಲ ಅತ್ತು ಕೆಲವುದಕ್ಲು ಗೌರವ ಕೊರ್ಪೇರು ಅಕ್ಕಲಿ ನಿಧಾನ ಮಲ್ಪೇರು ಪಂಡ ಇಂಬೆ ಕಲ್ಪಾಯನ ಅತ್ತು ಯಾನೇ ಕಲ್ತನೆ ಮಣ್ಪಣಂಚಿನ ಭಾವನೆ ನಡಿಪೇರು ನಮಸ್ಕಾರ ಎರಡನೇ ವಿಷಯ ಆಂಡ ಶಿಕ್ಷೆನ ಯಾನ ಪೂರ್ವಾಗ್ರಹ ರೂಪಡು ಕೊರಿಯರವಲ್ಲಿ ಬಾಲೆಗೆ ಆತೆ ಬಡಾಯಿನಿ ಅವು ತಪ್ಪ ಐಕ್ ಟ್ರೀಟ್ಮೆಂಟ್ ಕೊರದು ಬೈಯೋದಲ್ಲ ಸಮಾಧಾನ ಮಲ್ತು ಬಿಡೋಡು ಜೋಕುಲು ಖಂಡಿತ ದ್ವೇಷ ದೀವೋ ನಿಜ ನಮ್ಮ ಮಕ್ಕಳ ಪೂರ್ವಾಗ್ರಹ ಮಲ್ಪೇರವಲ್ಲಿ ಆ ಬಾಲ್ಯದ ಅಮ್ಮೆರಡು ಎಂಕದ ಆಯ್ತಾನಲ್ಲ ಅಮ್ಮೆರ ಎಂಕ ನಿರ್ದಿಪ್ಪೇರು ಆಂಡ ಯಾನ ಇನ್ನು ಬಾಲ್ಯಡದ ಹೋಯ್ಪಾರವಲ್ಲಿ ಒಂದು ಶಿಕ್ಷಣದ ಶಿಕ್ಷಕಡ ಇಪ್ಪುಡಾಯಿನ ಗುಣ ಅಂದು ಎನ್ನ ಅಭಿಪ್ರಾಯ ವ್ಯತ್ಯಾಸ ಇಪ್ಪು ಅಂಡ ಇರ್ನ ಅಭಿಪ್ರಾಯ ಒಂಜಿ ದೆತೊಂಡ ಬಾರಿ ಒಂಜಿ ಖುಷಿ ಪಣ ಜೋಕ್ಲೆಗಳ ಒಂಜಿ ಎಡ್ಡೆ ರೀತಿದ ಒಂಜೀರ್ ಗೊತ್ತಿಜ್ಜತ ಪಾಪ ಜೀವನಕ್ಕೆ ಬರೊಂದಿಪ್ಪುಣೆ ಅತೆ ಅಂದಾನಾಗ ಅವೇ ಏನು ಸಾಮಾನ್ಯ ಕತೆಟ್ಟು ಪಣ್ಪೆ ಈ ಮದ್ಮಲೆನು ನಮ್ಮ ಉತ್ತರ ಭಾರತಡು ಪಲ್ಲಕ್ಕಿಡ್ಲೇದೊಂದು ಪೋಪೇರವೆ ಡೋಲಿ ಪಣ್ಪೇರ ಇಕ್ ನಮ್ಮ ದಕ್ಷಿಣಡು ಪುಣಗುಣ ಪುಣವಿಟ್ಟು ಚಟ್ಟಡು ಈ ಚಟ್ಟಲ ಪಲ್ಲಕ್ಕಿಲ ಎದುರು ಬತ್ತು ಪಾತೆರುಂಡು ಅವರವರ ಪಾತೆರ್ನಾಗ ಅಚ್ಚ ಒಂದು ಚಟ್ಟಡ ಪಲ್ಲಕ್ಕಿ ಪಣ್ಪುಣಿಗೆ ಏನಲ್ಲ 4 ಜನ ತುಂಬೊಂದೇರು ನಿನ್ನಲ್ಲ 4 ಜನ ತುಂಬೊಂದೇರು ಎನ್ನ ಮಿತ್ತಲ ಪೂಪಾಡ್ದೇರು ನಿನ್ನ ಮಿತ್ತಲ ಪೂಪಾಡ್ದೇರು ಎನ್ನ ಒಟ್ಟು ಗಿತ್ತುನಕ್ಲ ಬುಲ್ಪೇರು ನಿನ್ನ ಒಟ್ಟು ಗಿತ್ತುನಕ್ಲ ಬುಲ್ಪುವೇರು ಅವಾಗ ಎಂಕ್ಲಿಗೆ ವ್ಯತ್ಯಾಸ ಇಜ್ಜ ಪಣ್ಣಾಗ ಚಟ್ಟ ಪಣ್ಪುಣಿಗೆ ಪಲ್ಲಕ್ಕಿಡ ಯಾನ ಜೀವನೊಡ್ದು ಪೋಂದಿಪ್ಪುಣೆ ಮಾರಾಯ ಈ ಜೀವನಗು ಬರೊಂದಿಪ್ಪುಣೆ ಐಕ್ಕೋಸ್ಕರ ಜೀವನೋಡು ಜೋಕುಲು ಜೀವನಗು ಬರೊಂದಿಪ್ಪುಣಗ ನಮ್ಮ ಮಕ್ಕಳಿಗೆ ಎಡ್ಡೆ ನಿದರ್ಶನ ಕೊರಡು ಐಕ್ ಕವಿ ಪಣ್ಣೆ ಪಂಜರದಲ್ಲಿ ನೂಕಬಹುದೇ ಗಿಳಿಯನು ನೂಕಿ ಸುರಿದರಾಯ್ತೆ ರಾಶಿ ಕಾಳನು ಪಂಜರದಲ್ಲಿ ನೂಕಬಹುದೇ ಗಿಳಿಯನು ನೂಕಿ ಸುರಿದರಾಯ್ತೆ ರಾಶಿ ಕಾಳನು ತಿನ್ನುವುದೇ ಗುರಿಯೇ ಹೇಳಿ ಬಾಳಿಗೆ ತಿನ್ನುವುದೇ ಗುರಿಯೇ ಹೇಳಿ ಬಾಳಿಗೆ ಅದರ ಬಾಳು ಬಲಿಯೇ ನಮ್ಮ ಲೀಲೆಗೆ ನಿಂತ ನೀರ ಕಲಕಬೇಡಿ ಕಲ್ಲುಗಳೇ ಹೂದಳಗಳ ಇರಿಯಬೇಡಿ ಮುಳ್ಳುಗಳೇ ಏನಿದೆಯೋ ನೋವು ಅವಕ್ಕೆ ತಮ್ಮದೇ ಬಾಳಲಿ ಬಿಡಿ ತಮ್ಮಷ್ಟಕ್ಕೆ ಸುಮ್ಮನೆ ಸಹಜವಾದ ಜೋಕುಲು ಮಿತ್ತು ಬರೋಡು ಐಕಾಜಿ ವರ್ಷ ಮುಟ್ಟ ಜೋಕುಲಿನ ಪ್ರಕೃತಿಡು ಗೊಬ್ಬರ ಬಿಡೋಡು ಅಂಡ ಇನ್ನಿನಂಕ್ 3 ವರ್ಷದೊಕ್ಕ ಬಾಲ ಇಲ್ಲಲ್ಲ ಇಪ್ಪುಣನೇ ಅಪರಾಧ ಪಣ್ಪುಣ ಪರಿಸ್ಥಿತಿ ನಮ್ಮ ಬೈದ ಆಲೋಚನೆ ಮಲ್ಪುಲೆ ಇರೆಗೆ ಜೀವನಡು ಹೊರ ಬರ್ಪಣೆ ಬಾಲ್ಯ ಆ ಬಾಲ್ಯ ನೀನು ಅಪ್ಪೆಮ್ಮೆ ಅನುಭವಿಸಾರ ಬಿಡಂದೆ ಒಯ್ತದೆ ತನೊಂದುರ್ಲೇರು ಎಂಕ್ಲೆಕ್ಕಿಲ್ಲ ಬಾಲ್ಯವನ್ನು ಏತು ಶೋಕ ಅನುಭವಿಸಾದ ಬರ್ಸಡೆ ಚಂಡಿ ಆತ ಆ ಕುಂಟಲ ಪರಂದನು ತಿಂತ ಆ ತೋಡದ ಎಡೆಟ್ಟು ನಡತೊಂದು ಪೋತ ಇಂದೇನು ಇಂಥ ಜೋಕ್ಲಿಗೆ ಅನುಭವಿಸಾರ ನಮ್ಮ ಬಿಡೊಂದುಲ್ಲನಾ ಇಜ್ಜಿ ದಯಮಲ್ತದ ಈ ಕಾರ್ಯಕ್ರಮದ ಮೂಲಕ ಏನು ವಿನಂತಿ ಮಲ್ಪುಣೆ ಜೋಕ್ಲೆಗೆ ಅಕ್ಕಲ್ನ ಬಾಲ್ಯನ ಅನುಭವಿಸಾರ ಬಿಡ್ಲೆ ಎಡ್ಡೆ ಕಾರ್ಯಕ್ರಮ ಆಪುನಾಡಲ್ಲಿ ತಂದು ಪೂಲೆ ಎಡ್ಡೆ ಕಾರ್ಯಕ್ರಮ ಅನಾಗ ಕೈತಲ ಗುಲ್ಲಾದ ಟಿ ವಿ ತೋಜ್ಪಾಲೆ ಆತ ಅನಾಗ
ಸಂಸ್ಕಾರ ಅಭಿವೃದ್ಧಿ ಎಂಚಿನ ಪನ್ಪುಣ ಅಪ್ಪಗ ಗೊತ್ತಾಪುಂಡು ಯಾನ ತಂಜಿಕೇನು ಇರೆಗ್ ಪೇಷನ್ಸ್ ಪನ್ಪುನ ಮಸ್ತ್ ಉಂಡೆರೆಗ್ ತುಂಬುಜ್ಜಾಂಡು ಇತ್ತೆ ಇತ್ತೆ ಬೈದ್ರಿ ಎಂಕ್ ಕಾರ್ಯಕ್ರಮದ ಸಂಘಟಕರು ಕಲ್ಪಾದಿರು ಪೇಷನ್ಸ್ ಪಂಡ 7 ಗಂಟೆಗಿಂದ ಪಂಡದು 10 ಗಂಟೆ ಮುಟ್ಟ ಕಾಪಾದು ಎಂಕ್ ತಾಳ್ಮೆ ಬೈದಿಂಡು ಇನ್ ಕೇಸ್ ಇರೆಗ್ ಅಂಚ ಇತ್ತೆ ಓಲಾಂಡಲ್ ಒಂಜಿ 6 ಗಂಟೆ ಫಿಕ್ಸ್ ಮಲ್ತುಪ್ಪೇರು ಕಾರ್ಯಕ್ರಮ ಆಂಡ ಇರೆಗ್ ಅವು ಶುರುವಾನಾಗ 10 ಗಂಟೆಲ ಪೋದಿಪ್ಪು 16 ಗಂಟೆಲ ದಿಪ್ಪು ಮುಲ್ಪ ಆಜಿ ಒಂಜ 5 ಗಂಟೆ ಇರ ಅಲ್ಪ ಅಂದ್ ಮನ್ಪಡ ಸ್ಪೆಂಡ್ ಮನ್ಪಡ ಅಪ್ಪುಂಡು ಈ ಟೈಮ್ ಇಡಿ ದಾದ ಮನ್ಪರ್ ಯಾನು ಅಪಗ ಟೆನ್ಷನ್ ಆಪುಂಡು ಅಂತೆ ತೇಪಣದಂಡ ಎಂಕ ಮನದನಿ ಶಾಲೆಗೆ ಬರೋಡು ಯಾನ್ ಅಟ್ಲೀಸ್ಟ್ 1 ಗಂಟೆದಲ್ಲ ಅಂಡ್ಲ ಇಲ್ಲಡೆ ಎತ್ತೋಡು ದಯವಂಡ ಒಂದು 7 ಗಂಟೆ ಅದ ನಿದ್ರೆ ಬೋರ್ಡಿಂಗ್ ಅಂಡ ಈ ದಾನೆ ಪುಂಡು ಪಂಡ ಈ ಕಾರ್ಯಕ್ರಮ ಬುಕ್ ಮಲ್ಪುಣಾಗ ಏಪಲ ಅಕ್ಲಿಗ್ಲ ಆಣಿದ ದಿನದ ಪರಿಸ್ಥಿತಿ ಗೊತ್ತಿಪ್ಪುಚ್ಚಿ ಈರೊಂಜಿ ಸಮಿತಿ ಇಡುಲ್ಲಾರು ಈರೊಂಜಿ ನನ್ನ ಕಾರ್ಯಕ್ರಮ ಬುಕ್ ಮಲ್ತಾರೆ ಈರೊಂಜಿ ಸಮಿತಿದ ಕಾರ್ಯಕರ್ತೆ ಆತಿ ಅಂಡ ಸಮಿತಿಡು ಬಾಕಿತ್ತನಕ್ಲು ಪೂರ ದಾನೆ ಮಲ್ತೇರು ಬಂಡ ಇಕ್ಕು ದುಂಬು ಸಭಾ ಕಾರ್ಯಕ್ರಮ ದಿಯೇರು ಐಟ್ 25 ಜನ ಗೆಸ್ಟ್ ದಿಯೇರು ಐಕ್ ಸ್ವಾಗತ ಭಾಷಣ ಗೊಂಜಿ ಮಸ್ತ್ ಭಾತೆರ ಇಷ್ಟ ಆಯ್ತು ನಾರಾಯಣ ಹಾಡಿಯರಿಂದ ಅಂಡ ಅಣಿ 11 ಗಂಟೆ ಲೆಕ್ಕ ಐಡ್ದೆ ಅಣ್ಣ ತಾಳ್ಮೆ ಕಲ್ತೀನಿ ತಾಳ್ಮೆ ಕಲ್ತೆ ಮಸ್ತ್ ಅಂಡಲ ಲಡೈ ಮಲ್ಪೆರಜ್ಜಿ ನಾಲ ಮಲ್ಪೆರಜ್ಜಿ ಬೊಕ್ಕ ಬೊಕ್ಕ ಸಂಘಟ ಗಿಡಕ್ಕೆ ಏನು ಅಣ್ಣ ಶಾಲೆಗೆ ಪೋಡು ಬೊಕ್ಕ ಎನ್ನ ಕಾರ್ಯಕ್ರಮ ಓಲ್ಲ ಯಾನ್ ಈತ್ ನೆಟ್ಟ ಅಡ್ವಾನ್ಸ್ ದೆ ತೊಂದಿಚ್ಚಿ ಓಲ್ಲ ಕೊರಿಯರ ಬತ್ತನಲ್ಲ ಯಾನ್ ಅಡ್ವಾನ್ಸ್ ದೆ ತೊಂದಿಜ್ಜಿ ಕಾರ್ಯಕ್ರಮ ಅದು ಜತ್ ನಡೆದು ಬೊಕ್ಕನೇ ಯಾನಕ್ಲು ಕೊರ್ಪುಣಂಚಿನ ಗೌರವದ ನಂದಿತೊಂಡೆ ಲೆಕ್ಕ ಮಲ್ಪುಣ ಇಲ್ಲಡೆ ಪೋದು ಕಮ್ಮಿ ಉಂಡ ಜಾಸ್ತಿ ಉಂಡ ಕೆಲವು ಸರ್ತಿ ಕಮ್ಮಿ ಇಪ್ಪುಂಡು ಜಾಸ್ತಿ ದೇವರದ ಟಿಪ್ಪುಜಿ ಕೆಲವು ತಿಕ್ಕಡಿ ಇಪ್ಪುಂಡು ಅದಕ್ಕೋಸ್ಕರ ಸಮಯ ಪಾಲನೆ ಪನ್ಪುಣಂಚಿನ ಕಲಾವಿದರಿಗೆ ಮಾತೆರೆಗ್ಲೆ ಪುಣ ಸಮಸ್ಯೆ ಅಂತ ಎಂಕ ಮಾತ್ರ ಈ ರೀತಿ ಈ ಆಜೆ 7 ಗಂಟೆ ಇರು ದದನಲ್ಲ ಸ್ಪೀಚ್ ಇತ್ತು ನಾವೇನ್ ಕೆಲವೊಂದೇ ಕುಲ್ವಾರ್ ಬೇತದಲ್ಲ ಆಕ್ಟಿವಿಟೀಸ್ ಮನ್ಪುಜರ ಟೈಮ್ ಯಾನ್ ಪೋದು ಸ್ಟೇಜ್ ದ ಪಿರಾವಡು ಕುಲ್ಲುಬೆ ಆ ಸ್ಪೀಚ್ ಇಲ್ಲ ಕೇಳು ಲೆಕ್ಕ ಇತ್ತನ ಖಂಡಿತ ಕೇಳ್ಬೆ ದಯ ಪಂಡ ಎಂಕ ಇಟ್ಟು ಮಸ್ತ್ ತಿಕ್ಕೊಂಡು ಅಂಡ ಇನಿತ್ತ ಸ್ಪೀಚಿಲು ಎಂಚ ಆತ ಅಂದ ಪಂಡ 11 ಜನ ಸ್ಟೇಜ್ ಇಡಿತ್ತಿರಂದ ಅಂಡ ಅವರೇ ಇವರೆಗೆ ಒಂಜಿ 4 ಗಂಟೆ ಈ 11 ಜನತ್ತ ಪುದರ್ ಬಂಡ್ರೆ ಒಂಜಿ 4 ಗಂಟೆ ಬೊಕ್ಕ ಕೆಲವುದಕ್ಲಿಗೆ ಉಂತಾರ ಅಣಗ ಕತೆ ನೆನಪಾಪುಣಿ ಇಂಚ ಪುರ ಆನಗ ಕಡೇಕ್ ಅವಳ ಮೂಜಿ ಜನ ಲೆಪ್ಪುಣಿ ಒಂಜಿ ಜನ ದಿಕ್ಸೂಚಿ ಭಾಷಣಗ್ ಒಂಜಿ ಸ್ವಾಮೀಜಿಲು ಆಶೀರ್ವಚನಗ್ ಬೊಕ್ಕೋರಿ ಬೇತಂಜಿ ಪಣ್ಯರೆ ಐತೆಡೆ 25 ಸನ್ಮಾನ ಏನು ಫಸ್ಟ್ಗೆ ಬೋದು ತೂಪುಣ್ಣೆ ಸನ್ಮಾನದ ತಟ್ಟೆ ತುಣಗ ಎಂಕ ಅಂದಾಜ ಆಪು ಬೊಕ್ಕ ಪೋದು ಕಾರಡು ಜೆಪ್ಪುಣೆ ಅದಕ್ಕೋಸ್ಕರ ಸಮಯ ಒಂಜಿ ಅರ್ಧ ಗಂಟೆ 1 ಗಂಟೆ ವ್ಯತ್ಯಾಸ ಆಪು ಅಲ್ಲ ಸಂಗತಿ ಅದು ಅಂಡ ಅರ್ಧ ಏನಂತೆ ಕಾರ್ಯಕ್ರಮ ಬುಡಿಪ್ಪ ಇನ್ನೇ ಸಮಯ ನಿರ್ವಹಣೆ ಓಕೆ ನಾನೊಂಜಿ ಗಡ್ಡೆ ಇರೆಗ್ ಒಂಜಿ 2 ಗಂಟೆದ ಕಾರ್ಯಕ್ರಮ ಕುರ್ದುಪ್ಪೇರು ಕಾನ್ಸೆಪ್ಟ್ ಇರ 2 ಗಂಟೆದ ಒಪ್ಪುಂಡು ಅಂಡ ದದನ ಅಕ್ಲಂಜಿ ಸಮಯದ ಒತ್ತಡನ ಅತಲ್ಪ ದದನ ಒಂಜಿ ಪ್ರಾಬ್ಲಮ್ ಆದ ಇರೆಗ್ ಒಂಜಿ ಅರ್ಧ ಗಂಟೆ ಬತ್ತು ಉಂತೋಡ್ ಬನ್ಪೇರು ಓ ಇರೊಂಜಿ ರೆಡಿ ಅದುಪ್ಪರು 2 ಗಂಟೆ ದಿಕ್ ಅವಿನ ಅರ್ಧ ಗಂಟೆ ಮಲ್ತು ಮುಗಿಪಿಲೆ ಪನ್ಪೇರು ಇರ್ ಸಡನ್ ಆದ ಇನ್ನು ಅರ್ಧ ಗಂಟೆ ಮಲ್ಪರೆ ರೆಡಿ ಉಪ್ಪರ ಆಪುಂಡಿರಿಕರ ಒಂದೇದಾನೆ ಮನಸ್ಥಿತಿ ಹೆಂಚೋಪುಂಡಿರಿ ಶಾಲೆಡ್ ಜೀರ್ಣಕ್ರಿಯೆದ ಪಾಠ ಮೂಜಿ ಬೆರಡು ಮಲ್ಪುವೆ ಮನುಷ್ಯನ ಆಹಾರ ಬಾಯಿಗೆ ಹೋಗ್ತದೆ ಅನ್ನನಾಳಕ್ಕೆ ಇಳಿತದೆ ಜಠರಕ್ಕೆ ಇಳಿತದೆ ಸಣ್ಣ ಕರುಳಿಗೆ ಹೋಗ್ತದೆ ದೊಡ್ಡ ಕರುಳಿಗೆ ಹೋಗ್ತದೆ ಆಮೇಲೆ ಎಲ್ಲಿಗೆ ಹೋಗಬೇಕು ಅಲ್ಲಿಗೆ ಹೋಗ್ತದೆ ಇದು ಮನುಷ್ಯನ ಜೀರ್ಣ ಪ್ರಕ್ರಿಯೆ ಎಂದು ಯಾನು ಈ ಪ್ರಶ್ನೆನ ಕೊರೋನಾಗಾಯಾಗ 5 ಮಾರ್ಕ್ ಕೊರಡು ಅಂಡ ಎನ್ನ ಮಾರ್ಕ್ ಮುಗಿದನು ಮುಳು ಬೊಕ ಒಂಜೇ ಮಾರ್ಕ್ ಇಪ್ಪುಣಿ ఆయన 1 ಮಾರ್ಕ್ ಕೊರಪೇನ ಆ ಪ್ರಶ್ನೆನು ಅಣ್ಣ ಬೇರೆ ಪೇದಾನೆ ಮನುಷ್ಯನ ಜೀರ್ಣಕ್ರಿಯೆಯು ಬಲಗೈಯಿಂದ ಪ್ರಾರಂಭವಾಗಿ ಎಡಗೈಯಲ್ಲಿ ಕೊನೆ ಆಗ್ತದೆ ಕರೆಕ್ಟ್ ಅತ್ತ ಅರ್ಥ ಅಂಡತ್ತೆ ಈಗ ಉತ್ತರ ಸರಿ ಅತ್ತ ಅರ್ಧ ಗಂಟೆ ಕೊರ್ನವಳು ಅಂಚಾನೆ ದಾಯ್ತ ಅಂತಾರಲ್ಲ ಆಪುಜಿ ಐಕ್ಯ ಅನಪ ಕಾರ್ಯಕ್ರಮ ಬುಕ್ ಮಾಡ್ಕೊಂಡಾಗನೆ ಪಣಪೆ 2 ಗಂಟೆ ಕೊರ್ಲೆನ್ನ ನಿಕ್ಲೆಗೆ ಲಾಸ್ ಎಂಕ್ ಲಾಸ್ ಇಜ್ಜಿ ಎಂಕ್ಲೆಗೆ ಗೌರವ ಧನ ದೆತ್ತೋ ನೋಡೋಣ ಅಂಡ ಎಂಕ್ಲೆಗೆ ಒಂಜಿ ತೃಪ್ತಿ ಬೋಡು ಎಂಕ್ಲು ಬೆಂತ ನ್ಯಾಯ ಒದಗಿಸಾದ ಅಂಚಾದು 2 ಗಂಟೆ ಅವಕಾಶ ಕೊರ್ಲಿ ಸರ್ ಈ ರೀತಿ ಮಸ್ತ್ ಕಾರ್ಯಕ್ರಮನ ಕೊರೊಂದು ಪೋರಿ ಇರ ಕಾರ್ಯಕ್ರಮಗೋಸ್ಕರ ಮಸ್ತ್ ಹಾಸ್ಯ ಪ್ರಜ್ಞದ ಒಂಜಿ ಪಾತ್ರಗೋಸ್ಕರ ಮಸ್ತ್ ವೀಕ್ಷಕರ ಬಂದುಲ್ಲ ಬತ್ತುಪ್ಪೇರು ಈ ಒಂಜಿ ಗೀತ ಸಾಹಿತ್ಯ ಮಲ್ಪೊಡು ಪನ್ಪುನಂಚಿದ ಒಂಜಿ ಕಾನ್ಸೆಪ್ಟ್ ಇರೆಗ್ ದಾಯಿ ಬತ್ತನದು ನೆತ್ತೊಂಜಿ ಉದ್ದೇಶದಾದ ಪಂದ ಉದ್ದೇಶ ಯಾನೊಂದು ಮಲ್ತೊಂದು ಬತ್ತನೆ ಅತ್ತು ಎಂಕೆ ಎಲ್ಲೇ ಪುಣಗ ಎಂಚ ಪಂಡ ಎನ್ನ ಇಲ್ಲಿ ಹಳ್ಳಿ ಹಿಡಿತೀನಿ ಹಳ್ಳಿಡು ಇಲ್ಲಿ ಪುಣಗ ಅಪಗಂಚಿನ ಪಂಡ ಟೇಪ್ ರೆಕಾರ್ಡ್ಲ ರೇಡಿಯೋಲ ಮಾತ್ರ ಇತ್ತೀನಿ 2 ಗಂಟೆ ಕರೆಂಟ್ ಪೋಂದಿತ್ತು ಕರೆಂಟ್ ಪೋಂದಿಪ್ಪುಣಗ ಯಾನ ದಾನ ಮಲ್ತು ಅಂತ ಎನ್ನಾತಿಗೆ ಕುಳ್ಳು ಒಂದು ಪದ್ಯ ಪಣೊಂದಿತ್ತೆ ಯಾನು ಒಂಜಿ ದಿನ ಸಂಗೀತ ಕ್ಲಾಸ್ಗೆ ಪೋಯಿನ ಅತ್ತು ಎಂಕ ವಾಪದ್ಯದ ವಾರಾಗ ವಾತಾಳಕೆ ಎಂಡ ಎಂಕ ಗೊತ್ತಿಜ್ಜಿ ಯಾನು ಗುರುಮುಖೇನ ಕಲ್ತನ ಎಲ್ಲ ಅತ್ತು
ಎಂಕ ಕೇನು ನಂಚಿನ ಅಭ್ಯಾಸ ಇತ್ತಂದ್ರೆ ಈ 2 ಗಂಟೆ ಕರೆಂಟ್ ಪೋನಾಗ ಏನು ಎನ್ನಾತೆಗೆ ಈ ಟಮ್ಕಿನ ಬೊಟ್ಟು ಒಂದು ಪದ್ಯ ಪಣ ಒಂದಿತ್ತೆ ಊರು ಇಲ್ಲಲ್ದಾಕ್ಲು ಪೂರ ಕುಳು ಒಂದು ಕೇನು ಒಂದಿತ್ತೇರಿ ಐಡ್ದು ಬಕ್ಕ ಏನು ಹೈಸ್ಕೂಲ್ ಇಪ್ಪುನಾಗ ಎಂಕ ಆಂಡು నేను ಪೂರ ಬರೆದ್ದಿಂಡ ಇಂಚ ಈ ಪದ್ಯಲೇನು ಪೂರ ದಯಪಂಡ ಸಿನಿಮಾ ಪದ್ಯಲು ಮಾತ್ರ ಪದ್ಯ ಬೇತೆ ಪದ್ಯಲು ಇನಿ ಗೊತ್ತಿಜ್ಜಿ ಇನಿ ಭಾವಗೀತೆ ಪಂಡ ಸ್ಪರ್ಧೆ ಇತ್ತನ ಮಾತ್ರ ನಮ್ಮ ಕಲ್ಪಣಿ ಅಪ್ಪೆ ಮೇಲತೆ ಭಾವಗೀತೆ ಕಲ್ಪವಣಿ ಏಪ ಪಂಡ ಸ್ಪರ್ಧೆ ಇತ್ತಂಡ ಜನಪದ ಗೀತೆ ಕಲ್ಪವಣಿ ಏಪ ಪಂಡ ಸ್ಪರ್ಧೆ ಇತ್ತಂಡ ಸ್ಪರ್ಧೆಗಾದ ಸಂಗೀತ ಎಪ್ಪುಣೆತ್ತು ಸಂಗೀತ ಪಂಪುಣಂಚಿನ ಆಯನ ಸ್ವಂತ ಸಂತೋಷಗಾದ ಇಪ್ಪುಣೆ ಅದಕ್ಕೋಸ್ಕರ ಯಾನ್ ದಾನೆ ಮಲ್ತೆ ಎಂಕ್ ಏನ ಅಳಿಕೆ ವಿದ್ಯಾಸಂಸ್ಥೆ ಕಲ್ತನೆ ಶ್ರೀ ಸತ್ಯಸಾಯಿ ವಿದ್ಯಾಸಂಸ್ಥೆ ಅವಳು ಬೊಲ್ಪುಗ್ಲಕ್ಕದ 5 ಗಂಟೆಗೆ ಮೀದು ಸುಪ್ರಭಾತ ಭಜನೆ ಪುರ ಇತ್ತು ಅವಾಗ ಎಂಕ ಕಿರಿಕಿರಿ ಒಂದಿತ್ತು ಅಯ್ಯೋ 5 ಗಂಟೆ ಲಕ್ಕದ ಮಲ್ಪೊಡತ್ತ ಅಂಡ ಇನಿಯ ನಾನು ಈ ಸ್ಥಿತಿಗೆ ಕೊಣತ್ತೇನೆ ಆ ಬೊಲ್ಪುಗ 5 ಗಂಟೆಗೆ ಲಕ್ಕದ ಮಲ್ತನಂಚಿನ ಪ್ರಾರ್ಥನೆ ದಯಪಂಡ ಭಜನೆ ಬಣ್ಣಾಗ ವಿಠಲ್ಲ ಇಲ್ಲದೆ ಇಲ್ಲ ಭಜನೆ ಪಣ್ಪುಣೆ ರಾಷ್ಟ್ರಗೀತೆ ಪಣ್ಣಾಗ ಪಂಡ ಸ್ವರ ಅಂತೆ ದೇವರೆಡ್ಡೆ ಕೊರದಿತ್ತೇರಿ ಎಂಕ್ ಅದಕ್ಕೋಸ್ಕರ ಐನು ಬರೆ ಒಂದು ಬತ್ತೆ ಬರೆ ಒಂದು ಎನ್ನಾತೆಗೆ ಏನು ಪದ್ಯ ಪಣೊಂದಿತ್ತೆ ಈ ಓಡೆಗಳ ವೇದಿಕೆಗೆ ಪೋಯಿನ ಎತ್ತು ಐಡ್ದು ಪಕ್ಕ ಚಂದ್ರಶೇಖರ ಪೇರಾಲ್ ಪಣ್ಪುಣ ಸುಳ್ಯದ ಒಂಜಿ ಸಮನ್ವಯಾಧಿಕಾರಿ ಆರಲೆತ್ತದು ಟೀಚರ್ಸ್ಗೆ ಟ್ರೈನಿಂಗ್ ಕೊರ್ರ ಪಂಡೇರಂಡ ಟೀಚರ್ಸ್ಗೆ ಟ್ರೈನಿಂಗ್ ಕೊರಿಯೆ ಅವು ಅಂತೆ ಕ್ಲಿಕ್ ಆಂಡು ಶಾಲೆಲೆಗೆಲ್ಲ ಪೆರಸುರು ಮಲ್ತೇರು ಅವು ಕ್ಲಿಕ್ ಆಂಡು ಬೊಕ್ಕ ಸವಣೂರು ಸೀತಾರಾಮದ ರೈಕಳು ಶಾರದೋತ್ಸವಕ್ಕೆ ಬತ್ತು ಮಲ್ಪೊಡು ಪಣ್ಣಾಗ ಏನು ಒರಿ ಬರ್ಪುಜಿ 2 ಜನ ಪದ್ಯದಕ್ಲಿಗೆ ಸೇರ್ಸಾವಣ್ ಬೇವಂಡೆ 2 ಜನ ಪದ್ಯದಕ್ಲ ಈ ಟಮ್ಕಿ ಬತ್ತೊಂದು ಸುರು ಮಲ್ತನೆಂದು ಇಂದು ಇತ್ತ ಗೀತ ಸಾಹಿತ್ಯ ಸಂಭ್ರಮ ಪಣ್ಪುಣಂಚಿನ ಯಾನು ಸುರು ಮಲ್ತನೆಡ್ದಿಲ್ಲ ಇಂದು ಏನಾನು ಇಡೆಗೆ ಒಯ್ತೊಂದು ಬತ್ತದ ಕೊಣೋದು ಉಂತಾದನು ಇಂದು ಬೋಡೊಂದು ಸುರು ಮಲ್ತನಂಚಿನ ವಿಷಯ ಅತ್ತು ಇಂಥ ಉದ್ದೇಶ ಇತ್ತೆ ಇಂಚಿನ ಒಂದು ಆವೊಂದು ಪಂಡ ಒಂಜಿ ಗೀತೆ ಆ ಗೀತೆದ ವಿಶ್ಲೇಷಣೆ ಇಜ್ಜ ಅಂದೆ ನಮ್ಮ ಮಲ್ತನದಾಂಡ ಪಂಡನದಾಂಡ ಆಯ್ತ ಭಾವಾರ್ಥ ಇಜ್ಜಿಂದಾಂಡ ಪ್ರಯೋಜನ ಇಜ್ಜಿ ಅದಕ್ಕೋಸ್ಕರ ಅಂಚ ಬತ್ತಂಡು ಜನಸ್ಪಂದನೆ ಎಡ್ಡೆ ತಿಕ್ಕಂಡು ಬೊಕ್ಕ ಕಲಾವಿದರನಾವಡು ಒಂಜಿ ಕಾರ್ಯಕ್ರಮನಾವಡು 100 ಜನ ಒತ್ತೊನಡು ಪಣ್ಪುಣಂಚಿನ ಅಪೇಕ್ಷೆಲ ಕಲಾವಿದರ ಎಪ್ಪೆರಬಲ್ಲಿ ಅಂಡ ಗರಿಷ್ಠ ಪ್ರಮಾಣಡು ರೀಚ್ ಆತಂಡು ಕಲಾ ಮಲ್ಪುನಾಗ ಅನೇಕ ಸರ್ತಿ ತಪ್ಪುಂಡು ಕೆಲವು ಸರ್ತಿ ಟೈಮ್ ಲೇಟ್ ಆಪುಂಡು ತಾಳ್ಮೆ ಕಳೆವಣ್ ಬಣಮ ದಯಪಣ್ಣಂದಾಂಡ ನಿದ್ರೆ ಇಜ್ಜಿ ಶಾಲೆಗೆ ಪೋಡು ಅವಳು ಶಾಲೆಡ್ ದೂರ ಬರ್ರಬಲ್ಲಿ ಬೇರೆ ಕಾರ್ಯಕ್ರಮ ಇತ್ತಿರಂದಾಂಡ ಶಾಲೆಯಲ್ಲಿ ಬತ್ತು ನಿದ್ರೆ ದುಂಕು ಬೇರಿಂದ ಇರಬಲ್ಲಿ ಅದಕ್ಕೋಸ್ಕರ నేను ರಡ್ಡೆನು ಹೊಂದಾಣಿಕೆ ಮಲ್ತೊಂದು ಈ ಕಾರ್ಯಕ್ರಮ ಇತ್ತೆ ಒಂಜಿ ರೂಪುಗು ಬತ್ತಂಡು ಬೊಕ ಎನ್ನೊಟ್ಟಿಗೆ ಇತ್ತಂಚಿನ ಕಲಾವಿದರು ಕೃಷ್ಣಯ್ಯ ಲಾಯಲ ಇತ್ತೇರು ಕೃಷ್ಣಪ್ಪ ಒಂದು ಇತ್ತೇರು ಐಡ್ದು ಬೊಕ್ಕ ಸುಹಾಸ್ ಹೆಬ್ಬಾರ್ ಪಣ್ಪುನಾರ ತಬಲಗೆ ಬತ್ತೇರು ಆರ್ನೆಕ್ಕೊಂಜಿ ರೂಪು ಕೊರಿಯೇರು ಐತ್ವಕ್ಕ ಸಂಗೀತದ ಬಗ್ಗೆ ಎಡ್ಡೆ ಜ್ಞಾನ ಇತ್ತನಂಚಿನ ರವಿರಾಜ್ ಒಡಿಯೂರು ಸೇರಿಯರು ಐಡ್ದು ಬಕ್ಕ ಇತ್ತೆ ಸುಧನ್ವ ಕೃಷ್ಣ ಪಣ್ಪುನಾರ ತಬಲಗೆ ಸೇರಿದೇರು ಎಂಕ ಬೆರಿಕ್ಕಿ ಬೆರಿ ಸಹಾಯವಾದ ತೇಜಸ್ ಕಲ್ಲುಗುಂಡಿ ಪಣ್ಪುನಾರ ಪದ್ಯ ಪಣ್ಯರ ಸೇರಿಯರು ಇತ್ತೆ ಒಂಜಿ ರೂಪಗ ಬತ್ತನು ಇಂದು ಗೀತ ಸಾಹಿತ್ಯ ಸಂಭ್ರಮ ಯಾನು ಸುರು ಮಲ್ತನತ್ತು ಅವು ಏನಾನು ಸುರು ಮಲ್ತ ಇದು ನಾನೊಂಜಿ ಕಡಿಟ ದಾದ ಪನ್ನಗ ಈ ರೀತಿ ಮಾತಾ ಪುದರ್ಲ ಎಂಕುಲಿರು ಹಾಸ್ಯ ಪ್ರಜ್ಞೆ ಪಾತಿರ್ನ ತೂತ ಅವು ದೇವರನ ಪುದರ್ಲಾದಿಪ್ಪು ಅತ್ತ ಜನಕಲ ಪುದರ್ಲಾದಿಪ್ಪು ಬೇತೆ ಬೇತೆ ಓವುಲ ಮಸ್ತ್ ಒಂಜಿ ಎಂಗ್ಲು ವಿಟ್ಟಲ ಪನ್ಪುನ ಪುದರ್ಡ್ ಇನಿ ಮುಟ್ಟಲ ಹಾಸ್ಯ ಪ್ರಜ್ಞೆ ಒಂಜಿ ಪಾತಿರ್ನ ತೂತುಜ ದಾಗಿರ ವಿಟ್ಟಲ ಪನ್ಪಿನ ಪುದರ್ಡ್ ಇತ್ತೆ ಈರೆ ಎಂಕೊಂಜಿ ಇತ್ತೆ ಆನ್ ಸ್ಪಾಟ್ ಉಡೀರ್ ವಿಟ್ಟಲ್ ನಾಯಕ್ ಅತನ ವಿಟ್ಟಲ್ ಪನ್ಪಿನ ಒಂಜಿ ನೆಟ್ ಪುದರ್ಡಿ ಒಂಜಿ ಹಾಸ್ಯ ಪ್ರಜ್ಞೆ ಎಂಚ ಪಾತಿರ್ ಪಂಡ ಎನ್ನ ಪುದರ್ ಬರೋಡು ಅಂದ್ ಎನ್ನ ಪುದರ್ ಬತ್ತನ ಎಡ್ಡೆ ನಿಕ್ಲ ಒಂಜಿ ಅಭಿಪ್ರಾಯ ಸರಿ ಅವು ಬರೋಳಿ ದಯಪಂಡ ಶೇಖರ ಅಂದು ಪಂಡ ಬೇಜಾರವು ದಯಪಂಡ ಆ ಪುದರ್ದಕ್ಲೆ ಏರಂಡ ಇತ್ತಿರಂದಂಡ ಕೆಲವು ಸರ್ತಿ ಅಕಲ್ನ ಪುದರ್ ಅಂಡ ವಿಠಲ ಎನ್ನ ಪುದರ್ ನಾನು ದಾಯ ಸೇರ್ಸಾವಣಜಿ ಇಂದು ಹಿರೇಗೊಂಜಿ ಸರಿ ಸರಿ ಅವು ಖಂಡಿತವಾದಲ್ಲ ಮಲ್ಪೊಲಿ ಐಟು ದಾಲ ಒಂದು ಇಜ್ಜಿ ಇಂಚನೆ ಒಂಜಿ ಅವೇ ಮಾರ್ಕದ ಬಗ್ಗೆ ಬಣ್ಣಗನೆ ಇಂಕ ಒಂದು ಆಂಡು ಮಾರ್ಕದ ಬಗ್ಗೆ ಕಂಪೇರ್ ಮಲ್ಪುವತ ನಮ್ಮ ಅಪ್ಪೆ ಅಮ್ಮೆ ಆ ಮಾರ್ಕದ ಬಗ್ಗೆ ಕಂಪೇರ್ ಮಲ್ಪುನಾಗ ಇಂಚನೆ ಒರಿ ಅಮ್ಮೆರೆಗೆ ಮಾರ್ಕ್ ಕಾರ್ಡನ್ನು ಕೊಡೋದು ಕೊರಿಯೆ ಮಾರ್ಕ್ ಕಾರ್ಡನ್ನು ಕೊಡೋದು ಕೊರ್ದು ಆಮೇಲೆ ಈ ಮಾರ್ಕ್ ಕಾರ್ಡ್ಗೆ ಸೈನ್ ಪಾಡ್ಲಿ ಅಂತ ಪಂಡಿ ಸೈನ್ ಪಾಡ್ಲೆ ಪಣ್ಣಾಗ ಆಮೇಲೆ ಮಾರ್ಕ್ ತೂಯರು ತೂನಾಗ ಆಜಿನು ದೆಟ್ಟು ಒಟ್ಟಿಗೆ ಅಜಿಪ ಮಾರ್ಕೊಂಡು ತೂದು ಅಮ್ಮೇರ ಸೈನ್ ಪಾಡ್ಲೆ ಅಪ್ಪ ಪಂಡಿ ಆತನಗಂಬಿ ಅಪ್ಪ ಅಂದಲೆ ಎತ್ತಾಂಡ ಜಾಗ್ರತೆ ಅಪ್ಪ ಅಂದ್ರೆ ನನ್ನವರೆಲ್ಲ ಎತ್ತಾಂಡ ಜಾಗ್ರತೆ ಮತ್ತಪ್ಪ ಸೈನ್ ಪಾಡ್ಲೆಪ್ಪ ನನ್ನವರ ಅಪ್ಪ ಅಂದ್ರೆ ಎತ್ತಾಂಡ ಜಾಗ್ರತೆ ಮಂಡಿ ಆತನಾಗ ಅಪ್ಪ ಅಂದ್ರೆ ಲೆಪ್ಪೊಡ್ಚೆ ನಾನು ಅಪ್ಪ ಅಂದ್ರೆ ಎತ್ತಾಂಡ ಜಾಗ್ರತೆ
ಆತನಗ ಬೇ ಪಿರಾಲ ರಿಕ್ವೆಸ್ಟ್ ಮಲ್ಪಿ ಅಪ್ಪ ಸೈನ್ ಪಾಡ್ಲಿ ಅಪ್ಪ ಅಂದ್ಲು ಎಪ್ಪೊಡ್ಜಿ ಬಣ್ಣ ಲೆಕ್ಕಣೆ ಅಪ್ಪ ಅಂದ್ಲು ಎಪ್ಪು ಅನ್ನೊಂದು ఆయన ಮಗಕ್ಕೆ ಹಾಕ್ಯಾರ ಪೋಣಗ ಮಗೆ ಬಣ್ಪೆಂದ ಬಿಟ್ಟಲ್ಲ ಇಂಜಿ ಸೈನ್ ಪಾಡ್ ಅಮ್ಮೆನೇ ಬಣ್ಣೆ ಮಗಕ್ಕೆ ಅಪ್ಪ ಅಂದ್ಲೆ ಎಪ್ಪೆರ ಬಲ್ಲಿ ಆತನಗ ಅಮ್ಮೆ ಬಣ್ಪಿ ಇಂಜಿನ ಕೈತಲ್ದ ಇಲ್ಲಲ್ದ ಪೊಣ್ಣಗ ಆತು ಮಾರ್ಕೊಂಡು ಈತು ಮಾರ್ಕೊಂಡು ಇದು ಮಾರ್ಕೊಂಡು ಪೂರ ಸೊನ್ಪತ್ತ ಏನು ಹಿಡಿದು ಮಿತ್ತುಂಡು ನಿಕ್ಕಾತದೆ ಪೆರಾ ಪೂಜ ನಣಾಣ್ಲಾಲೆನ್ ತೂದು ಕಲ್ಪು ಬಣ್ಣಗ ಬಿ ಬಣ್ಪಿ ಅಪ್ಪ ಯಾನಾಲೆನ್ ತೂದೇ ಬೈಲ ಅದಕ್ಕೋಸ್ಕರ ಸರ್ ಇರ್ನೈತೆ ಒಂಜಿ ಫ್ಯಾಮಿಲಿದ ಬಗ್ಗೆ ಪಾತಿರಡಂಡ ಇರ್ನ ಫ್ಯಾಮಿಲಿದ ಬಗ್ಗೆ ಒಂಚೂರು ಪನ್ ಹೆಂಗೆ ಒಂಜಿ ಬಡಿದಿ ಒಂಜಿ ಮಾತಾಡಲ್ಲ ಒಂಜಿ ಬಡಿದಿ ಅವೆಂಚ ಪಣ್ಪಾರ ಮಾತೆರೆಗ್ಲ ಒಂಜಿ ಬಡಿದಿ ಒಂಜಿ ಬಡಿದಿ ಒರ್ತಿ ಮಗಳು ಎನ್ನ ಬಡಿದಿ ಟೀಚರ್ ಆಂಡ ಈ ಕಾರ್ಯಕ್ರಮಗಳು ಪೂರ ಸಹಕಾರ ಉಂಡು ಪಂಡದ ಏನು ಪೋಣಗ ಲೇಟ್ ಆಪುಂಡು ಇಲ್ಲದ ಮ್ಯಾನೇಜ್ಮೆಂಟ್ ಪೂರ ಅಲ್ಲಿ ತೊಂದರೆ ಜಿಂಕದಾಲ ಬೋರ್ಡ್ ಒನ್ ಟೈಮ್ ಏನು ಪಿದಡ್ರಾನಗ ಎನ್ನ ಮಗಳು ಬೆಚ್ಚ ನೀರು ದಿಂಜಾದೀಪುಣಿ ಎನ್ನ ಡ್ರೆಸ್ಗೆ ಇಸ್ತ್ರಿ ಪಾಡ್ದು ಯೂನಿಫಾರ್ಮ್ ದಿಂಜಾದೀಪುಣಿ ಇದು ಪೂರ ಉಂಡು ಆಂಡ ಒಂಜಿ ಎಂಚಿನ ಪಂಡ ಅಲೆಗೆ ಎನ್ನ ಕಾರ್ಯಕ್ರಮ ತೂಯರೆ ಬರ್ರೆ ಇಷ್ಟ ಹೆಚ್ಚು ಈತ ನೇಟ ಈತ ಕಾರ್ಯಕ್ರಮಕ್ಕೆ ಪೋತೆ ಎನ್ನ ಹೊಡಿದಿ ಎನ್ನ ಕಾರ್ಯಕ್ರಮ ತೂಯರೆ ಬತ್ತೀಜ ದೈವತ್ತಿಜಲ್ಲಿಂದ ಪಂಡ ಅಲ್ಲೇ ಗೊತ್ತುಂಡು ನಾನು ಇಲ್ಲಲ್ಲ ಇಂಚಾನೆ ಅಂಚ ಅದು ಒಂಜಿ ಇತ್ತು ನಾವೇತ ವಿಠಲ್ ನಾಯಕರು ಇಲ್ಲಲ್ಲ ಇಂಚನೆ ಉಪ್ಪರು ಸಾಮಾನ್ಯ ಪಂಡ ನಮ್ಮ ಸಾರ್ವಜನಿಕವಾದ ಓದು ಒಂದು ಎಂಚೊಪ್ಪರು ಅಂಚನೆ ಇಲ್ಲಲ್ಲ ಎಲ್ಲ ಒಂದು ಎಂಚಿನ ಸೀರಿಯಸ್ ಆದಿಪ್ಪುಣೆ ಅತನ ಏನು ಬಣ್ಣಗ ಮಗಳ ಲೆಕ್ಕದಂತೋಡು ಇಂಚಿನ ಪೂರ ಯಾನ್ ದಿವೊಂದುಜಿ ಎಂಕ್ಲ ಇಲ್ಲಲ್ಲ ಇಂಚಿನ ಬಂಡ ಫ್ರೆಂಡ್ಸ್ನ ಲೆಕ್ಕಲ್ಲ ಈ ಕೊರೋನಾ ಬರ್ಪನೆಡು ದುಂಬು ಬಾರಿ ಒಂಜಿ ವಿಡಿಯೋ ವೈರಲ್ ಆದಿತ್ತುಂಡು ಕೊರೋನಾ ನರೋಕ ಪಂದ್ ದಾದನೆತ ಉದ್ದೇಶ ಅತ್ತೆ ಕೊರೋನಾ ಪಣ್ಪುಣಂಚಿನ ತಿರ್ಗಾದ ಪಣ್ಣಂದಾಂಡ ನರೋಕೋ ಅಂದ ಆಪುಂಡು ಅವು ಏನು ಫಸ್ಟ್ಗೆ ಕಾರ್ಯಕ್ರಮಕ್ಕೆ ಪಂಡದಿತ್ತೆ ಆಂಡ ನರೋಕದ ದರ್ಶನ ಮಾತೆರೆಗ್ಲ ಆತುಂಡು ಅದಕ್ಕೋಸ್ಕರ ನನ್ನ ಅಂಚಿನ ದರ್ಶನ ಆ ಒಂದು ಲೆಕ್ಕ ನನ್ನ ಕೊರೋನಾ ಅವು ಜೀವನೋಡು ಒರೋಣಿ ಬತ್ತನೆ ಆವಾಡು ನನ್ನ ನಾವು ಬರಂದೇ ಪಡ್ಬಂಡದು ನಮ್ಮ ಮಾತೆರ್ಲ ಸೇರಿದು ಗಣಪತಿಟ ಪ್ರಾರ್ಥನೆ ಮಲ್ಪ ಸರಿ ತೆಲ್ಲಿ ಒಂಜಿ ರ್ಯಾಪಿಡ್ ಫೈರ್ ಈರ್ನ ಧರ್ಮಪತ್ನಿಗೆ ಒಂಜಿ ಪದ್ಯ ಡೆಡಿಕೇಟ್ ಮಲ್ಪೊಡು ನಾಂಡ ನಮ್ಮೂರ ಮಂದಾರ ಹೂವೇ ನನ್ನೊಳುಮೆ ಬಾಂದಳದ ಚೆಲುವೆ ಬಳಿ ಬಂದು ಬಾಳನ್ನು ಬೆಳಗು ನನ್ನ ಬರಿದಾದ ಮೊಗದಲ್ಲಿ ಮಿನುಗು. ಈರ್ನ ಫೇವರೇಟ್ ಸಿನಿಮಾದ ಹೀರೋಯಿನ್? ಫೇವರೇಟ್ ಹೀರೋಯಿನ್ ಇತ್ತದ ಸಿನಿಮಾ ನಾನು ತೂಪುಣ ಬಿಡ್ತೆ. ಎನ್ನ ಫೇವರೇಟ್ ಹೀರೋಯಿನ್ ಏರ್ಪಂಡ ಜಯಂತಿ. ಪರವೂರ್ದ ಕಾರ್ಯಕ್ರಮ ನಮ್ಮ ಕರಾವಳಿದ ಕಾರ್ಯಕ್ರಮಗಳು ಉಪ್ಪನ ವ್ಯತ್ಯಾಸಗಳು. ಪರವೂರ್ದ ಕಾರ್ಯಕ್ರಮ ಕಂಡನಿ ಇಲ್ಲಿತ್ತು ಲೆಕ್ಕ, ನಮ್ಮ ಊರದ ಕಾರ್ಯಕ್ರಮ ಅಪ್ಪ ಇಲ್ಲಿತ್ತು ಲೆಕ್ಕ. ಈರ್ನ ಕಾರ್ಯಕ್ರಮಡು ಹೂವಾಂಡಲೊಂಜಿ ಮರೆಪ್ಪಂದನ ಅಂಚೊಂಜಿ ಸನ್ನಿವೇಶ ಉಂಡ? ಕಾರ್ಯಕ್ರಮಡು ಮರೆಪ್ಪಾಂದನ ಸನ್ನಿವೇಶವು ಪಂಡ ಕಾರ್ಯಕ್ರಮ ಅರ್ಧ ಆನಗ ಸ್ಟೇಜಿದ ಕೈತಳು ಗರ್ನಲ್ ಬುಡಾಯನಗ ಯಾನು ಪೋಡಿತದು ನಡುಗನ ಕ್ಷಣ. ಈರು ದೇಶದ ಪ್ರಧಾನಿ ಅಂಡ ದಾದ ಬದಲಾವಣೆ ಮನ್ಪುವರ್? ಯಾನು ದೇಶದ ಪ್ರಧಾನಿ ಅಂಡ ಸುರುಕಿ ಡ್ರೆಸ್ ಬದಲಾವಣೆ ಮಲ್ಪ. ಈರ ಮೆಚ್ಚಿನ ಜನನಾಯಕಿ? ಲಾಲ್ ಬಹದ್ದೂರ್ ಶಾಸ್ತ್ರಿ. ಫೀಮೇಲ್ ಫ್ಯಾನ್ಸ್ ಐನ ಅನುಭವ? ಸೆಲ್ಫಿ ಬೋಡಾಯನ ಆತದ ಎತ್ತದು ಐನ ಮನದಾನೆ ಡಿಲೀಟ್ ಮಲ್ತನ. ಈರ್ನ ಪೊರ್ಲುದ ರಹಸ್ಯ? ಫೇರ್ ಅಂಡ್ ಲವ್ಲಿ ಪಾಡಾಂದನ. ಈರ್ನ ಧರ್ಮಪತ್ನಿಗೆ ಸುರುಕು ಕೊರ್ನೆ ಕಾಣಿಕೆ? ಉಂಗುರ. ಕಲಾವಿದರಿಗೆ ಒಂಜಿ ವರ್ಡ್ ಪನ್ಪುನಂಡ? ಕಲಾವಿದರಿಗೆ ತಾಳ್ಮೆ ಭಾರಿ ಮುಖ್ಯ. ಸರ್ ಈರ್ನ ಶಿಕ್ಷಕ ವೃತ್ತಿದಾತ ನನಲಾತ ವಿದ್ಯಾರ್ಥಿಲು ಬರಡು ಅಂಚನೆ ಆ ವಿದ್ಯಾರ್ಥಿಲು ಎಡ್ಡೆ ಒಂಜಿ ಕಲ್ತದು ಈರ್ನೊಂಜಿ ಪುದರ್ದ ಕೀರ್ತಿ ಪತಾಕಿನ ಹಾರಿಸವಡು ಅಂಚನೆ ಈರ್ನೊಂಜಿ ಗೀತ ಸಾಹಿತ್ಯದ ಮುಖಾಂತರ ನನಲಾತ ಒಂಜಿ ಜನಕ್ಲೆಗ್ ಸಂದೇಶ ಕೊರಡು ಪಂದು ಎಂಕಲ ಈ ಒಂಜಿ ಕಾರ್ಯಕ್ರಮ ಬರ್ತದೆ ಈತ ಪೊರ್ತು ಕುಡನಿಕ್ಕೆ ಧನ್ಯವಾದ. ಮಾತ ನಮ್ಮ ಕುಡ್ಲ ಚಾನಲ್ದ ಸಿಬ್ಬಂದಿ ವರ್ಗದಕ್ಲೆಗೆ ಈ ಕಾರ್ಯಕ್ರಮನ ಅತ್ಯಂತ ಪ್ರೀತಿಡು ಕುಳ್ಳುತ್ತುವಿನಂಚಿನ ಮಾತ ಬಂಧುಲೆಗ್ಲ ಎನ್ನ ಉಡಲ್ದಿಂಜಿ ಸೊಲ್ಮೆ ಸಂದ ಒಂದು ಆ ಮಹಾಗಣಪತಿ ದೇವರು ಮಾತೆರೆಗ್ಲ ಸುಖ ಶಾಂತಿ ನೆಮ್ಮದಿ ಕೊರಡೊಂದು ಪ್ರಾರ್ಥನೆ ಮಲ್ತದು ಎನ್ನ ಪಾತೆರನ್ನು ಮುಕ್ತಾಯ ಮಲ್ತಂದ್ರು.